ತುಳುವನಾಡು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಈನ ಇತ್ತಿನಂಚಿತ್ತನ ಮಾಮಲ್ಲ ಕಾರಣಿಕದ ಸತ್ಯ ಚಿತ್ತುಳು ನಮ್ಮನ್ನು ನಿಚ್ಚು ಕಾತೊಂದು ವರ್ಪನಂಚಿತ್ತನ ತಾನ ಅಂಚಿತ್ತಿನ ಈ ನಲತ ದೈವದೇವರನ್ನ ಸಾನ್ನಿಧ್ಯೋಗಬೋಡು ಸಾನ್ನಿಧ್ಯದ ಕಾರ್ಣಿಕೊಳೇನು ಅಲ್ತ ಕಟ್ಟಕ್ರಮಗಳೇನು ಪೂರ್ವ ಪರಂಪರೆಗಳೇನು ಪೂರ ಜಗತ್ತಿಗೆ ತೆರಿಪೋಡು ಪಣಪನಂಚಿತ್ತನ ಮಲ್ಲ ಆಸೆಡು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಅಂಚಿತ್ತಿನ ದೈವದ ನಡೆ ಕಾರ್ಯಕ್ರಮಡು ನಮ್ಮ ಇನಿಬತ್ತುಂತಿನಂಚಿತ್ತನ ಜಾಗೆ ಪನಂಬೂರ ಬೂಡು ಪನಂಬೂರ ಸಾರಾಳ ಬಟ್ಟಗೆ ಸೇರ್ನಂಚಿತ್ತಿನ ಕುಳಾಯಿದ ಮಣ್ಣಡು ಮಾಮಲ್ಲ ಕಾರ್ಣಿಕಡು ಮೆರೆಪನಂಚಿತ್ತಿನ ಕುಳಾಯಿ ಗುತ್ತುದ ಕಾಂತಿರ್ ಜುಮಾದಿ ಜುಮಾದಿ ಬಂಟೆ ಮೂಲ ಮೈಸಂದಾಯೆ ಮರ್ಲು ಜುಮಾದಿ ಬಂಟೆ ಅಂಚಿನ ಪರಿವಾರ ಸತ್ಯಳು ಮೆರೆಪುನಂಚಿತ್ತನ ಕುಳಾಯಿ ಗುತ್ತುದ ಪುಣ್ಯ ನೆಲಕ ನಮ್ಮ ಬೈಕಂಡಿ ಗುತ್ತುಗಳ ಕುಳಾಯಿ ಗುತ್ತುಗಳ ಇಪ್ಪುನಂಚಿತ್ತನ ಅನೋರಣೆ ವಾಯನಂಚಿತ್ತನ ಸಂಬಂಧ ಅಂಚಿತ್ತನ ವಿಶೇಷವಾದ ನಮಕ್ ಈ ನಡೆಕ್ ದೈವ ಜುಮಾದಿ ಎಂಚ ಬತ್ತಂಡು ಒಲ್ತ ಬತ್ತಂಡು ವಾ ಕಾರ್ಣಿಕೊಡು ಈ ನಡಿಟ ಮೆರೆ ಒಂದುಂಡು ಪಣಪನ್ನೆತ್ತ ಬಗೆಟ್ ಪೂರ ತಿರಿಯೋನಗ ಬಲೆ ಈ ಪೊರ್ಲ ಕಂಠದ ಕಾರಣಿಕದ ಕುಳಾಯಿ ಗುತ್ತುದ ಪುಣ್ಯ ನೆಲಕ್ಕೆ ಪೋಕ ಅಲ್ತ ಗುತ್ತು ಬಾರಿ ಕರ್ತವೆರಡ ಪಾತ್ರೆಗತ್ತೆ ಮಲ್ಪಗ ಬಲೆ ಕುಳಾಯಿ ಗುತ್ತುದ ನಡೆಕ ನಮ್ಮ ಪೋಕ. ಪ್ರಧಾನ ಅರ್ಚಕರಾದ ಅಲ್ಪ ವರ್ಷದಿಂಚ ಮೂಲು ದೇವರನ್ನ ಕೆಲಸ ತೊಂದೊಲ್ಲೆ ಸುತ್ತ ಇತಿಹಾಸ ಬಂಡ ಸುರುಟು ಮೂಲು ಗುಡ್ಡದ ತರೇಟ್ ದೇವರನ್ನ ಸಾನ್ನಿಧ್ಯ ಇತ್ತನ್ನೊಂದು ತುಂಬ ಸೆರೆನಾಕ್ಲು ಪಣ ಹೊಂದಿತ್ತೇವೆ ಅವರು ಭಟ್ರನಾಕ್ಲೆ ಪೂಜೆ ಮಲ್ಪರೆ ಮುಲ್ತು ತುದೆರ್ದು ನೀರು ಕೊಂಡು ನೆಟವಿಟ್ಟೆಲ್ಲದು ನೀರಿತ್ತದೆ ತುದೆರ್ದು ನೀರು ಕೊಂಡು ಬಂದು ಅಲ್ಲಿ ಮಿತ್ತುಬೋದು ಪೂಜೆ ಮಲ್ಪು ಆ ಗುಡ್ಡ ತೆರೆಗೆ ಪೋದು ಪೂಜೆ ಮಲ್ಪೋಡು ಒಂಜಿ ಕೊಡಪ ನಡ್ದು ಹೆಚ್ಚಿಕೊಂಡು ಹೇಳಕ್ಲೆ ಸಾಧ್ಯ ಆಯಿತು ಅಲ್ಲ ಕಡೆ ಕಾರ್ಯಕ್ಕೆ ಪ್ರಾಯ ಉಂಡು ಒಂಜಿ ಕೊಡಪ ನೀರೆಲ್ಲ ಕೊಂಡು ಸಾಧ್ಯ ಆಯಿತು ಹೇಳಿದವರ ಆಕಳು ದೇವರ ಪ್ರಾರ್ಥನೆ ಮಲ್ತೊಂಡೇಳು ಈ ತುದೆ ಬರಿಗೆ ಬತ್ತನ್ನ ರುದ್ರಗ ಅಭಿಷೇಕ ಬಂಡ ಭಾರಿ ಇಷ್ಟಾಗೆ ಅಂಚೆ ಬೋರ್ನಾಥ ಅಭಿಷೇಕ ಬರ್ತದೆ ಭಾರಿ ಭಕ್ತಿ ಇರ್ದವರ ಯಾರು ಒಯ್ಬೋಡು ಪೂಜೆ ಮಲ್ಪ ಆತನಾಗ ಅಲ್ಲಿ ರಾತ್ರಿ ಕಾರ್ಯಕ್ಕೆ ಸೊಪ್ಪು ಬದುಕೊಂಡೆ ಈ ಪೂಜೆ ಮಾಡ್ತದೆ ಪಿರದಿರ್ಗಂದೆ ಸೀದಾ ಈರೆಗೂ ಯಾನು ಉಂತೋಡು ಅವಳು ಪೋದು ವೀರು ಉಂತಲೆ ಅಪಗ ಯಾನ ಅವಳು ಉಂತುವೆ ಎನ್ನ ಸಾನ್ನಿಧ್ಯ ಅವಳು ಆಪೋಡು ಅಂಚ ಆರೆ ಗೊತ್ತಿಡು ಪೂಜೆ ಮಾಡ್ತದೆ ಪಿರದಿ ಸೀದಾ ಗುಡ್ಡೆ ಜತಂದು ಬಂದಾಗ ಮೂಲಂಜಿ ಕಲ್ಲು ಉಂಡು ಪಿರಾವ್ದು ಆ ಕಲ್ಲು ರಂಕದ ಪೂರಿ ಸತಿಗೆ ಪಿರದಿರ್ಕೆ ಅದು ದುಮ್ಮು ಬರೊಂದು ಪುನಃ ಪಿರಾಡ್ದು ಮತ್ತು ವಾದ್ಯ ಬ್ಯಾಂಡು ಇದು ಮತ್ತು ಕೇಳೊಂದಿತ್ತು ಆ ಕಲ್ಲ ರಂಕದ ಬೂರನಾಗ ವಾದ್ಯ ಬ್ಯಾಂಡು ಉಂಟದು ನುದಾನೆ ಉಂಟು ಬಂದು ಪಿರದಿರ್ಕನಾಗ ದೇವೇರೆ ತೋಯ್ಜೆ ಮೂರು ಬರ್ತದೆ ಈ ಕಲ್ಲರ ಐಕ್ಯ ಎಂದು ಹೊಂಟೆ ಆರ್ಲ ದೇವರೇನು ತೋಯ್ಜೆ ಕಲಿಗೋಡು ದೇವರ ದರ್ಶನ ಇಜ್ಜಿಂದು ಪುರಾಣೋಡು ಮಾತ್ರ ಪಣ್ಬೇಡ ಸ್ವತಃ ದೇವರೇ ಬರ್ತದೆ ದರ್ಶನಗಳು ಕೊರ್ಪುಜೇರು ಪೇತೆ ಮೂಲಕವಾದ ಅಕ್ಲೆಗ ಇಷ್ಟಾರ್ಥನ ಅನುಗ್ರಹ ಮಲ್ಪೊಂಡದ್ದು ಶಾಸ್ತ್ರ ಪ್ರಕಾರ ಉಂಟು ಆ ನಿರ್ಧಾರ ಪಿರೇದುರ್ಗಿ ನಿರ್ಧಾರ ಆರ್ನ ಈ ವಿಷಯ ಎಲ್ಲ ಪಂಡರ ಬಳಿ ಬಂಡದು ಆರು ಕಲ್ಲಾದ ಗೋಪೆರ ಬಳಿ ಇಂದು ಈ ದೇವರನ ಒಂದು ಅಂಶ ಮೂಲ ಬರ್ತದೆ ಈ ಕಲ್ಲಡು ಮತ್ತು ಸೇರಡು ಅವು ಬೇರೆಗೆಲ್ಲ ಗೊತ್ತಿದೆ ಮೂಲ ಅಪಕ ಭಾರಿ ಕಾಡು ಬಂಡ ಮೂಲು ಈ ಹೈಜನಕ್ಕಳು ಮಾತ್ರ ವಾಸ ಹೊತ್ತೊಂದಿತ್ತು ಬುಟ್ಟಿ ಅಂತ ಮತ್ತೊಂದು ಮೂರು ಬುಟ್ಟಿ ಅಂತ ಮತ್ತೊಂದು ಜೀವನ ಮಾತ್ರ ಮೂಲಿದ್ದೆ ಆಕಳು ಒಂದಿನ ಮೂರು ಕಟ್ಪರೆ ಬಂದಾಗ ಆಕಳ ಕತ್ತಿ ಈ ಕಲ್ಲದ ಕೊಡಿಕೆ ತಾಗ ಅಲ್ಲ ಅವು ಬಸವಸ ಅಂದು ನೆತ್ತೇರು ಬರೋದು ಅದಕ್ಕೆ ಪೋಡಿಗೆ ಅದೇ ಅಲ್ಲ ಮಗೆ ಹೋಮಗಾದ ಅದಕ್ಕೆ
ಆತನಾಗ ಅದ್ಯಪಾಡಿಯಿಂದ ಕೂಡ ಬರ್ತದೆ ಅದ್ದವನ್ನೇ ಅದ್ಯಪಾಡಿಯಿಂದ ಅಂಚನೆ ಅದು ಅಂಚಂಜಿ ತಿರುಗಿನ ಮೂರು ಕಣ್ಣೂರಿಸಿ ಪಂಪಿನಾಡಿ ತಪಸ್ಸು ಮಾಡ್ಕೊಂಡು ನಿತ್ಯನ ಪೀಠ ಆ ಪೀಠ ಮಾತ್ರ ತುಂಬ ಲಾಯ್ಕಿರ್ತದೆ ನಿತ್ಯಲ ಪೀಠ ಉಂಟು ಆ ಪೀಠ ತಪಸ್ಸು ಮಾಡ್ಕೊಂಡು ಆರು ತನ್ನ ದಿವ್ಯ ದೃಷ್ಟಿ ಕೂನಾಗ ದೇವರನ ಈಶ್ವರ ದೇವರನ ಒಂದು ಅಂಶ ಮೂರು ಈ ಕಲ್ಲಡ ಐಕ್ಯವನ್ನು ಪಂಡು ಆರ ಜ್ಞಾನದ ತೆಗೆಯುವ ಈ ನನ್ನ ಪೋಲ ಎಡ್ಡೆ ಹಾಕೋಣ ನಿನ್ನ ಪೋದಾಗ ಈ ಅದು ಬರ್ಬಿಳಕ ಯಾಣ ಪಂಡು ಆ ದೇವೇ ಪ್ರತಿಷ್ಠಾಪನೆ ಬರ್ತದೆ ಇದಕ್ಕೆ ಜೀವಗಳೇ ಬರ್ತದೆ ಇನ್ನು ಆರಾಧನೆ ಮಾಡ್ತಾರೆ ಸುರು ಅದಕ್ಕ ಒಂದು ದಿನ ಈ ಚೌಟರ ಸೇರ ಕಾಲೊಡೆದು ಬರ್ತಾ ಒಂದು ಆರ ಚೌಟರ ಸೇರಿನ ಬೈದಿಗೆ ಜೋರು ಉಬ್ಬಸ ಬರ್ತದೆ ಉಬ್ಬಸ ಬಂದಾಗ ಆಗ ಬಾಯಿ ದೇವರ ಬಕ್ಕಿದ ಏತು ದೇವರ ಪ್ರಾರ್ಥನೆ ಮಾಡ್ತಾರೆ ಕಮ್ಮಿ ಆಗಿ ಏತು ಮದ್ದು ಮಾಡ್ತಾರೆ ಉಬ್ಬಸ ಕಮ್ಮಿ ಆಗಿ ಅದಕ್ಕೆ ಕರ್ಕೊಂಡು ಬರ್ತದೆ ಈ ಅಜ್ಜೆ ಬಾಟಿಗೆ ಹೋದು ದೇವರ ದರ್ಶನ ಮಾಡ್ತದೆ ಸ್ವಲ್ಪ ತೀರ್ಥ ಪ್ರಸಾದ ಕಮ್ಮಿ ಆಗ್ತದೆ ಅಂಚೆ ಹಾಲು ಸೀದ ಎಡೆ ಬರ್ತದೆ ದೇವರ ಭಕ್ತಿಯ ಪ್ರಾರ್ಥನೆ ಮಾಡ್ತದೆ ಅಲ್ಲಿ ಕುರಿ ಇಂಚಿತ್ತಿ ತೀರ್ಥದ ಪ್ರಸಾದ 5 ದಿವಸ ಆತನಾಗಲೇ ಅಲ್ಲಿ ಉಬ್ಬಸ ಅವೇ ಜಿರೋಟು ಕಮ್ಮಿ ಅಲ್ಲಿ ಮುಲ್ತು ಕೋಪೆ ನಡೆದರೆ ಕಮ್ಮಿ ಆಗ್ತದೆ ಅವಾಗ ಕಾಲು ಅಂಜಾಯ್ತದೆ ಅಲ್ಲಿ ನಡೆದ್ರೆ ರಪ್ಪ ಕಮ್ಮಿ ಆಗ್ತದೆ ಕಮ್ಮಿ ಆದ ಸತಿಗೆ ಅಲ್ಲಿ ಖುಷಿ ಆಡು ಅಲ್ಲ ತಾಲಿ ಇರ್ತದೆ ದೇವರೇ ಕೊಡಿದ್ದಾರೆ ಅವರು ಹಚ್ಚ ಉಂಡು ಇಣಿಕಲು ಜಾಗ್ರತೆ ಹಬ್ಬಗ ಮಾತ್ರ ದೇವರಿಗೆ ಮಾಡ್ತಾರೆ ಎಪ್ಪಲ ಬರ್ತಾರೆ ಅಲ್ಲಿ ಪ್ರಾರ್ಥನೆ ಮಾಡ್ಕೊಂಡು 3 ಬರ್ತಿನ ಉಬ್ಬಸ ಭಕ್ತಿಯರ ಹಾಕ್ಲಿಕ್ಕೆ ಉಬ್ಬಸ ಕಮ್ಮಿ ಆಗೋದು ಈ ಅಂಕ ಅನುಗ್ರಹ ಮಾಡ್ತದೆ ಒಂದೊಂದು ದೇವರ ಭಕ್ತಿಯ ಪ್ರಾರ್ಥನೆ ಮಾಡ್ಕೊಂಡು ಬೊಕ್ಕ 10 ಬೊಕ್ಕ 3 ಉಬ್ಬಸ ಪ್ರಾರ್ಥನೆ ಮಾಡ್ಕೊಂಡು ಪ್ರಸಾದ ಕೊಡೋಲ್ಲ ಉಬ್ಬಸ ಕಮ್ಮಿ ಆಗೋದು ಉಬ್ಬಸ ಮಾತಾಡುತ್ತೆ ಈ ನಾಲ್ಕು ಎಲರ್ಜಿಯಿಂದ ಬರ್ತದೆ ಆ ಎಲರ್ಜಿ ಸಿಕ್ಕ ಪೂರ ಕಮ್ಮಿ ಆಗ್ಬೋದು ಪೂರ ಮರದ ಎಲರ್ಜಿ ಸಿಕ್ಕರೆ ಕಮ್ಮಿ ಉಬ್ಬಸ ತೆಮ್ಮ ಕಫ ಮುಖ ಇಮೇಜ್ ಮಾತ್ರ ಪೂರ್ಣ ಗಜ್ಜಿ ಗಿಜ್ಜಿ ಪೂರ ಕಮ್ಮಿ ಆಗ್ತದೆ ಅಂಚ ಮುಖ ಮಕ್ಕಳ ಶಕ್ತಿ ಭಕ್ತಿಗೆ ಮೆಚ್ಚಿದೆ ಕೆಲವು ಮಾತ್ರ ನಡೆದ ಸಂತಾನ ಈ ಮೋಣೆಯಲ್ಲಿ ಇತ್ತಿನ ಕೆಡುಕರು ಕೂಡ ಹೋಗ್ತಾನೆ ಕೆಲವು ಸಿಬ್ಬರು ಚರ್ಮ ರೋಗ ಮುಂತ ವಿಶೇಷದಾನ ಮಂಡ ಈಶ್ವರ ದೇವಸ್ಥಾನ ಮಡಸ್ಥಾನ ಮಾಡಬೇಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಮಾತ್ರ ಮಡಸ್ಥಾನ 3 ವರ್ಷಕ್ಕೆ ಒಂದೇ ದಿನ ಮಡಸ್ಥಾನ ಆ ಮಡಸ್ಥಾನ ಮಾಡ ಈ ಉಬ್ಬಸಗಾಯಲೆ ಪ್ರಸಾದ ಗುಣ ಉಬ್ಬಸಗಾಯಲೆ 5 ಗುಣ ಅಂಜನೆ ಕೆಲವು ಮಾತ್ರ ರೈತ ಚರ್ಮ ದೋಷಗಳು ಕೂಡ 5 ಹೋಗು ಅಂಚ ನಡ್ಕೊಂಡು ಬಲ್ಲದ ಪರಕ್ಕೆ ಬಲ್ಲ ಬಣ್ಣ ಉಬ್ಬಸ ಕೊಂಚ ಕರಗುಂಬ ಬೊಕ್ಕ ಒಂಜಿ ಸುಡಿ ಬಲ್ಲು ಬಲ್ ಬಣ್ಣ ಕತ್ತಾವದ ಬೊಕ್ಕ 2 ಮೀಟರ್ ಬಳ್ಳ ಸರಿಗೆ ಬೊಕ್ಕ ಒಂಜಿ ತುಂಡು ಬೊಕ್ಕ ಒಂಜಿ ರೂಪಾಯಿ ಈ ಎಡ್ಡೆ ಮುಂಚೆ ಇನ್ನು ಇದು ದೇವರ ಸನ್ನಿಧಾನ ಒಪ್ಪಿದ ಅವು ಇನ್ನಿಗೂಡತ್ತೆ 4 ವರ್ಷ ಪಿರಾವಡ್ದಿಂದಿ ಬೈಜೆಂದು ಪರಕ್ಕೆ 4 ವರ್ಷ ಇಷ್ಟರಿ ಆ ಪರಕೆಯನ್ನು ಕೊಡೋದು ಬಾಳಲ್ಲ ಬೊಕ್ಕಗಿರೆ ಅವು ಒಪ್ಪಿವನ ಕ್ರಮ ಐತೆ ಸುರುಟೆ ಪ್ರಾರ್ಥನೆ ಒಪ್ಪಿಯೋಡ ಸುರುಟು 3 ದಿನದ ಪ್ರಾರ್ಥನೆ ಮಾಡ್ತದ್ದು ದೇವರ ಪ್ರಾರ್ಥನೆ ಮಾಡ್ತದ್ದು 3 ದಿನದ ಪ್ರಸಾದ ಪತಂಬು 5 ಶುದ್ಧ ಆಚಾರ ಕಾಣೆಲ್ಲದ ಬಜ್ಜಿ ಗಂಜಿಗೆ ತರಕ ಬೇಕಾ ಮೀಂದು ಆ ಪ್ರಸಾದ ಶುದ್ಧ ನೀರು ಇರ್ತದೆ ಆ ಪ್ರಸಾದ ನೀರು ಕಲಾಡದ ಕೈಗೆ ಮೈತದ್ದು ತೀರ್ಥದೊಳಗೆ ದೇವರ ನೆನೆದು ಬರೋದು ಅಂಚೆ 3 ದಿನ ಕಾಣೆ ಮಾಡ್ಬೋದು ಪಂಡ ನಾನ್ ವೆಜ್ ಬೆಳ್ಳುಳ್ಳಿ ಈರುಳ್ಳಿ ಇತ್ಯಾದಿ ಮತ್ತು ಹೊಲಸು ಪದಾರ್ಥ ಆ ಒಂದಿನ ಪದಾರ್ಥ ಮತ್ತು ತಿಂದರೆ ಬಜ್ಜಿ ಅಂಚೆ 3 ದಿನ ಇತ್ತಂದ್ರೆ ಬೊಕ್ಕ ಒಂದು 7-15 ದಿನ ಅಂದರೆ ಕಮ್ಮಿ ಆಯಿತು ಒಂದು 20 ದಿನ ಅಂತಾರೆ ಇಲ್ಲಿಗೆ ಮುಕ್ಕಾಲುವಾಸಿ ಕಮ್ಮಿ ಆಗ್ಬೋದು ಪೂರ ಕಮ್ಮಿ ಆಗ್ಬೋದು 3 ದಿನ ಅಪ್ಪಾಗ ಆ ಪರಕ್ಕೆ 3 ತಿಂಗಳು ಹೆಂಗೆ ವಾಯ್ದೆ ಇತ್ತು ಪಂಡ ದೂರ ಅಕ್ಕ ಮತ್ತು ಬರ್ತೇವೆ ಬರ ಮತ್ತು ವ್ಯವಸ್ಥೆ ಸಾರಿಗೆ ವ್ಯವಸ್ಥೆ ಮತ್ತು ಕಮ್ಮಿ ನಡೆದು ಬಜ್ಪೇಟ ನಡೆದೇ ಹೊರಡಿರ್ತದೆ ಮತ್ತೆ ಆ ಪರಿಸ್ಥಿತಿ ಇಡೀ ಬಸ್ಸು ಬರ್ಬೋದು ಅಂಡಲ್ಲಿ ದೂರದ ಬರ್ಪಿನಾಗಲೇ ಬರ್ಬೋದು అంటే 3 ತಿಂಗಳು ವಾಯ್ದೆ ಮುರಿದಿರ್ತದೆ ಆ 3 ತಿಂಗಳದಲ್ಲ ಎನ್ಕೊಂಡು ದೇವರಿಗೆ ಒಪ್ಪಿಸಾದ್ರೆ 16 ದಿನ ಪ್ರಸಾದ ಹಾನಿ ಕೊರ್ಕೊಂಡು 16 ದಿನ ಅವೇ ರೀತಿ
ಶುದ್ಧಾಚಾರ ದೇತೊಂದಂಡ ಒಕ್ಕ ಈಗಿನ ಲೈಫ್ ಲಾಂಗ್ ಬರ್ಬೇಕು ಜೀವಮಾನ ಇಡೀ ಉಬ್ಬಸ ಪಡ್ಬೇಕು ಪದ್ರಾಡಿತೀನಿ ಅಂದ್ಕೊಂಡ ಇತ್ತೆ ಪೊಂಜೋಲಿಗೆ ತಿಂಗೊಲ್ದ ಕಟ್ಟು ಇಂಚು ಬರೋದು ಅಪ್ಪು ತಿಂಗಳ ಕಟ್ಟು ಮುಗಿದ ಇನ್ನು ಶುರು ಮಾಡ್ತಣ್ಣ 16 ದಿನ ತಿಂಗಳ ಕಟ್ಟು ಮುಗಿದು ಶುರು ಮಾಡ್ತಣ್ಣ ಅವು 16 ದಿನ 5 ಬರ್ಬೋದು ಅದು ಅಶುದ್ಧ ಆನಂದ ಅಂಡ ಇದು ಕಂಡಾಬಟ್ಟೆ ಜೋರಾಗ ಇದಕ್ಕೆ ಮೇಯ್ನ್ ಬಂಡ ಮಾಂಸದ ಅಶುದ್ಧ ಅಲ್ಲ ಕೊಂಚ ತಿಂಗಳ ಮಾಸಿಗೆ ಅಶುದ್ಧ ಅಲ್ಲ ಭಾರಿ ದೂರ ಐತ ಗಾಳಿ ಬರ್ತದಲ್ಲೇ ಅವು ದೂರ ಹೋಗ್ಬೋದು ಅವು ಜೋರ ಆಗ್ಬೋದು ದೂರ ಹಾಕೊಂಡು ಬೊಕ್ಕ ಡಾಕ್ಟ್ರ್ ಮಾಡ್ಬೋದು ವಿಜಯ್ಗೆ ಒಂದು 3-4 ಸರ್ತಿ ಬರ್ರಿ ಪ್ರಸಾದ ಬರೋದು ಅಂಚ ಆ ಕ್ರಮ ಉಂಟು ಚರ್ಮ ರೋಗಕ್ಕೆ ವಿಶೇಷ ಬೊಕ್ಕ ಈ ಆಜಿ ಬಗ್ಗೆ ಜಯ ಬಂಡ ನಿಮ್ಮ ಬ್ರಾಹ್ಮಣ ಸಂತರ್ಪಣೆ ದ್ವಾದಶಿ ಬ್ರಾಹ್ಮಣ ಸಂತರ್ಪಣೆ ಅಂತ ಇತ್ತು ದ್ವಾದಶಿ ಅಪ್ಪ ನಿಮ್ಮದ ರಾಜ ಕಾರ್ಕಳದ ಅರಸರು ವೀರಪ್ರತಾಪ ಸಿಂಹೆ ಪಟ್ಟದ ಮೂಲೊಂದು ಶಾಸನ ಬರೆದು ಬಾರ್ದು ಆಯೇ ಆ ಬ್ರಾಹ್ಮಣ ಸಂತರ್ಪಣೆ ಬೋಳಿತಿನ ಜಾಗ ಉಂಬಳಿ ಬಿಡ್ತು ಯಾಕೋರು ಗೇಣಿ ಕೊರೊಂದಿತ್ತು ಆ ಹರಿ ದೇವರಿಗೆ ನೈವೇದ್ಯ ಬೊಕ್ಕ ದ್ವಾದಶಿ ಬ್ರಾಹ್ಮಣ ಸಂತರ್ಪಣೆ ಆ ಬ್ರಾಹ್ಮಣ ಸಂತರ್ಪಣೆ ಆಡೋದು ಅದಕ್ಕೆ ಕಜ್ಜಿಗೆ ಕರ್ಕೊಂಬೇಡ ಅಂಚನೆ ಒಂದು ಮುಳ್ಳುದು ಮೂಗು ಈ ದಂಬೆ ಹೊಡೆದು ಮಾಡಿತ್ತು ಅದಕ್ಕೆ ರೀಪು ಕಟ್ಟರೆ ಬಲ್ಲು ರಥಕ್ಕೆ ಸಿಂಗಾರ ಮಲ್ಪೆರೆ ಕಟ್ಟರೆ ಬಲ್ಲು ಅದಕ್ಕೆ ಪುರಿ ಬಲ್ಲು ಮಾಡ್ತಾರೆ ಅಂಚನೆ ಎಡ್ಡೆ ಮುಂಚೆ 3 ವರ್ಷಕ್ಕೂ 1 ತಿಂಗಳು ವಸಂತ ಮಾಸ ಅನ್ನೋದು ಆ ವಸಂತ ಮಾಸದ ವಸಂತ ಪೂಜೆ ನಡ್ಕೊಂಡು ಯಾಕೆ ದೇವರಿಗೆ ಎಡ್ಡೆ ಮುಂಚಿದ ಪಾನಕ ಬೊಕ್ಕ ಒಂಜಿ ಕಡಲೆ ಈತ ಸಮರ್ಪಣೆ ಬರ್ತದೆ ಬೇತೇನೆ ಪೂಜೆ ಮಾಡ್ತಾರೆ ಅದಕ್ಕೆ ಎಡ್ಡೆ ಮುಂಚಿದ ಪಾನಕ ಅಂಚೆ ಇದು ಸರಿಗೆ ದೇವರಿಗೆ ಆಭರಣ ಪಂಡ ಈಶ್ವರಗೆ ಬೆಳ್ಳಿಯ ಬೆಟ್ಟ ಇತ್ತು ಬೆಳ್ಳಿಯ ಬೆಟ್ಟ ಭಾರಿ ಇಷ್ಟಪಟ್ಟು ಬೆಳ್ಳಿ ದೇವರಿಗೆ ಅಂಚೆ 150 ರೂಪಾಯಿ ದೇವರ ಇಳುವರಿ ಅಪ್ಪಾಗ ಈತ ಹೊರಗೆ ಬರೋದಿರ್ತದೆ ತಿಂಗಳಿಗೆ 1-2 ಹೆಂಗೆ ಬುದ್ಧಿದೇರಿ ಬೊಕ್ಕನೆ ಒಂಜಿ ತಿಂಗಳಿಗೆ 4-5 ಹೊರಕ್ಕೆ ಬರೋದಿತ್ತು ಅಂಚ ಬೊಕ್ಕ ಪ್ರಚಾರ ಇತ್ತು 2005 ಬೊಕ್ಕ 3 ಬಂತು ಒಂಚೂರು ಮಾಸದ ಜೊತೆ ಪ್ರಚಾರ ಮಾಡ್ತೇವೆ ಒಂದು ಜನ ದೂರ ಜನ ಬಿಡ್ತೇವೆ ನಮ್ಮ ಕರ್ನಾಟಕದಾಗ ಮೂಲೆ ಹಿಡಿದು ಬರೋ ಶುರು ಮಾಡಿದೆ ನನ್ನ ಮಿತ್ತಗಳ ಅಂಚೆನೆ ಬರೋಡು ನಿಖಲ ಟಿ ವಿಲು ಪ್ರಚಾರದ ಪೂಜೆ ಕಾಂಡೆ ರುದ್ರಾಭಿಷೇಕ ಪೂಜೆ ಮೂಲು ನಡತಿನ ಚಿತ್ತನ ಕಾರ್ಣಿಕದ ಘಟನೆಗಳು ಸಾಧಾರಣ ಸಂಸಾರದ ಬಗ್ಗೆ ಆಯ್ನ ಕಾರ್ಣಿಕ ಮೆರೆಪಾಯಿನ ಕಾರಣಿಕ ಬಂಡ ಒಂದು 10 ಎನ್ಪವರ್ತೋಡು ದೈವಲಿಗೆ ಬಾಯಿಗೆ ನಿಂತ ಮಣ್ಣು ದತ್ತಿತ್ತ ಆ ಮಣ್ಣು ದತ್ತಿಟ್ಟು ಪುನಃ ఆయన ಕಾರಣಿಕದ ಅಂತ ಹೆಂಗಲೇ ಮಲ್ಪೆ ಅಸಾಧ್ಯ ఆయన ಕಾರಣಿಕ ಇತ್ತು ಮುಲ್ಪ ಈ ಊರುಡು ಗೊತ್ತು ಬರಿಕೆ ಮಜಲು ನನ್ನ ಜಲ 4 ಲೆಪ್ಪದ ಜಾಗ ಆ 4 ಲೆಪ್ಪು ಮಜಲ್ದ ಇಲ್ಲಾಡು ಒಂಜಿ ದಜವನ್ನು ಉಂಡು ಮಲ್ತೊಂಡು ಆ ಕಾಲೋಡ ಕೇಂಡೆ ಎಂಚ ನಿಖುಲ್ದಾನೆ ಹೆಂಗಲ ಮನದಡಿಗೆ ಬರ್ತಾರೆ ಯಾನು ಲಕ್ಕೆಡ ಪೆಟ್ಟು ಅಂತ ಉಂಟು ಅವನು ಬಂಡೆ ಅವು ಅಪ್ಪ ಹೆಂಗಲೇ ಹೌದಾ ನನ್ನ ಬಣ್ಣ ರೋಮ ನಿಧಿ ಪಾಪಿನ ಬೇಡ ಅಂಚ ಹೆಂಗಳು ಬರಗೆ ಒಂದು ಬರ್ತದೆ ಕೈ ಮುಗಿದು ಕೇವಲ 10,000 ರೂಪಾಯಿ ಕೈಟ್ ಬರ್ತದೆ ಇವು ಹೊರಮದಿಂದ ಅಷ್ಟಮಂಗಲ ಪಾಡ್ದು 5 ಬೊಕ್ಕ ಒಂದು ఆయన ಕಾರಣಿಕರಡೆ ಈತ ಮಾತ ಕೆಲ ದಾತಿನಂತಂದೆ ಎಂಕಲೆಡ್ ದಾತಿನ ಆಗ್ತಂದು ಎನ್ನ ಅಭಿಪ್ರಾಯ ಎನ್ನ ಮನಸ್ಸು ಅನಿಸಿದೆ ಕುಳಾಯಿ ಗುತ್ತು ಬಂಡ ಭೂಮಿದ ಅಧಿಕಾರದ ಕುಟುಂಬನ ಅಥವಾ ವಂಶವಾಹಿನಿದ ಕುಟುಂಬ ಇಂದು ಸಿರಿಯನ್ನ ಬರಿತಕ್ಕಲ್ಲ ಭೂಮಿ ಸಿರಿಯನ್ನ ಬರಿತ ಭೂಮಿ ಇನಿ ಮುಟ್ಟಲ್ಲ ಸಿರಿಯನ್ನ ಬರಿತಕ್ಕಲ್ಲ ನೆಟ್ಟು ಒರ್ತಿದ್ದು ಬರ್ತದೆ ಮಾರ್ದು పోతున్న ఈనిలా అయితే భూమి ಕೆಲವು పోతును ಡಿಕ್ಲರೇಷನ್ పోతును ಮಾರ್ದು పోతును ಅಂಚೆ పోತು ಅವು ಆಂಡ ಎಂಕಲ್ನ ಸಿರಿಯನ್ನ ಬರೀತಾರೆ ಸಂಸಾರನು ಇನಿ ಮುಟ್ಟಲ್ಲ ಈ ಮಣ್ಣು ಪಂಚರಾತ್ರಿ ಕಟ್ಕೊಂಡ್ಲಿ ಇರೇಗೆ ಗಡಿ ಬರ್ತದ ವರ್ಷ ಆಯ್ತಾ 1991 ಹೆಂಗೆ ಗಡಿ ಆಗ್ತದೆ 91 ಗಡಿ 34 ಕರೀದು 35ನೇ ವರ್ಷಗಳು ದೇವರು ಇರೇಗೆ ಗಡಿಪತ್ತಿನ ಅಂಚಿತ್ತಿನ ಕ್ರಮ ವಾರೀತಿ ಕ್ರಮ ಆತನ ಗಡಿಪತ್ತಿನ ಪಂಡ ಗಡಿಪತ್ತುಲ ಎಂಕು ದುತ್ತಿಜಿ ಎಂಕುಲು ಪುನರ್ ಪ್ರತಿಷ್ಠೆ ಮಾಡ್ತಿದ್ದೆವು
ಅವು ಬಾಲಭಂಡಾರ ಜಪುಡಾದು ಉಂಡು ಮಲ್ತದೆ ಬಾಲಭಂಡಾರ ಜಪುಡಾನಾಗ ದೈವದ ನುಡಿ ಅಂದಾದ ಬಂಡ ಈತ ಕಾಲೋಡು ಎಂಕಲೆ ಬಾಯಿಗೆ ನೀರಿಚ್ಚಿ ಎಂಕಲ್ ಮಣ್ಣು ತಟ್ಟಿತ್ತ ನಾನಾ ಮೆತ್ತ ಬಾಯಿಗೆ ನೀರು ಕೊರೊಡ್ಡ ಎನ್ನ ಸಂಸಾರನೇ ಕೊರಡು ಇಜಿಂದ ಎಂಕ ನೇಮ ಬಿಡ್ತಿ ಪಂಡ ಅಟಗಟ್ಟಿ ಅಟಗಟ್ಟಿನಾಗ ಎನ್ನನೇ ಪ್ರಾಯದ ನೆಲಪಿನ ಮಗಿತ್ತು ಏನ ಆಡ ಬಂಡೆ ಈ ಆಳ ಮಾರ ಆಯ ಬಂಡೆ ಏನಾಡ್ದ ನಾವು ಬಂತ ನೀ ಬಂಡೆ ಅಂಚೆ ಬಕ್ಕ ಅವಳು ಎಂಕ ದಾದ ಮಾನ ಬರ್ತದೆ ಬಂಡ ಈ ಗಡಿಪತಂದ ಪದರಾಡ ಸಂಕ್ರಾಂತಿ ಈ ಪಂಚಪರ್ವಲೇನು ಪೂರ ನಮನೆ ಮಲ್ಪೋಲಿ ಪಿದಯದ ಜನಗಂತ ಮಲ್ಪರೈತೆ ಹೆಂಗೆ ಅಸಾಧ್ಯ ಆ ಉದ್ದೇಶ ಒಂದು ಆ ನೆನಪುನ್ನು ಮಂಡೆ ಹಿಡಿದು ಒಂದು ಗಡಿಗೆ ತಯಾರಂಡ ಆನೆ ಅವಾಗ ಅಂಡಲ್ದ ಸುಬ್ರಾಯ ಭಟ್ರು ಎಂಗಲೇ ಪುರೋಹಿತರು ಆರು ಕಲಸದ ನೀರಿಗಂತ ಮಂಡೆ ಮೈತೇರು ಐದು ಬೊಕ್ಕ ಎಣ್ಣೆ ಅವು ಒಂದು ಆಲ ಮಲ್ದಿ ಎಣ್ಣೆದ ಕ್ರಮಣೆ ಇಜ್ಜಿ ಐದು ಬೊಕ್ಕ ದೈವದ ಅಪ್ಪಣೆ ಒಂದು ಅಣು ಕೊರೆದು ಮೂಜಿ ತರ್ತಿಲೆತ್ತಿ ಐದು ಬೊಕ್ಕ ಉಲಾಯಿಬೋದು ಬಟ್ರಲ್ದ ಒಂದು ಆರದ ತಟ್ಟೆ ಕೈಕೊರಿ ಧೂಪದ ಹೊಟ್ಟೆ. ವೀಕ್ಷಕ ಬಂಧುಗಳೇ, ಬಾರಿ ವಿಶೇಷವಾಗಿ ಮಣ್ಣಮದೆ ಆದಿತ್ಯನ ಚಿತ್ತನ ಕುಳಾಯಿ ಗುತ್ತುದ ಕಾರ್ಣಿಕದ ಸತ್ಯ ಚಿತ್ತೋಡು ಜಾಗೃತಿಗೆ ಬರ್ತದೆ ಕುಟುಂಬನು ಸಿರಿಯನ್ನ ಬರಿತ ಸಂಸಾರವು ಸಿರಿ ಸಂಪತ್ತನ್ನು ಒದಗಾದ ಕೊಟ್ಟು ಈ ಪೊರ್ಲ ಕಂಠದ ಚಾವಡಿನ ನಿರ್ಮಾಣ ಮಲ್ಪಾದ ದೈವ ಅಪಗನೆ ಎಂಕ್ ಪೂನೀರು ಬೊಕ್ಕೊರಿದಿಯರ ಬರಲಿ ಸಿರಿಯನ್ನ ಸಂಸಾರನೇ ಪೂನೀರು ದೀವೋಡು ಬಂದು ನಿಘಂಟು ಮಲ್ತದೆ ಇನ್ನು ಕುಳಾಯಿ ಗುತ್ತಿನಾರಿನ ಗಡಿ ಪತ್ತಾದ 35 ವರ್ಷ ಆರ್ನ ಕೈಟ್ ಸೇವೆದ ತೊನ್ನಂಚಿತ್ತಿನ ಕಾರ್ಣಿಕದ ದೈವ 35 ವರ್ಷ ಸೇವೆ ಕೊರನಂಚಿತ್ತಿನ ಪುಣ್ಯಾತ್ಮ ಗಡಿಬತ್ತಿನಾರಿ ನಮ್ಮ ಈ ಪೊರ್ಲಕಂಠದ ಮಾಧ್ಯಮಡು ನಮಗೆ ಆಶೀರ್ವಾದ ಕೊಡ್ತೇವೆ. ಅದಕ್ಕೆ ನಮ್ಮ ಮಾತೇನ ತಿರ್ದು ಕೂಟರ ಸೋಲ್ಮೇಲಿನ ಸಂದೇಹ ಅಂಜನೆ ನಮ್ಮ ಟಿವಿಯಾಗ ನಿಗಲೆ ಮಾತಾಗಲೆಲ್ಲ ಎಂಗಳ ಕುಳಾಯಿ ಇಡೀ ಕುಟುಂಬದ ಪರವಾದ ಎಂಗಳ ಕೃತಜ್ಞತೆ ಸಲ್ಲಿಸವನ್ನಿಲ್ಲ. ನಮ್ಮೊಟ್ಟಿಗೆ ಕುಳಾಯಿ ಗುತ್ತದ ಗುತ್ತಿನಾರಿತ್ತಂಡ ಯಾರು ಆರ್ನ ಪಿರವಳು ಒಂದು ಆಧಾರವಾದ ಮಾತ ರೀತಿಯ ಆದೇರ್ಪುನಂಚಿತ್ತಿನ ಬಲಿಷ್ಠವಾಯಿನಂಚಿತ್ತಿನ ಕುಟುಂಬ ಆ ಕುಟುಂಬಡು ಆ ಗುತ್ತಿನಾರ್ನ ಮೆಗ್ಗೆ ರೋಹಿತಾಕ್ಷ ರೈಕುಲು ಭಾರಿ ಪುಗರ್ತೆ ಪಡೆಯಿನ ಸುರತ್ಕಲ್ದ ಪಂಡ ದುಂಬದ ತೊರ್ತಲ್ ಎಂದು ಬುದಾರೆ. ತೊರ್ತಲ್ದ ಬಂಟರ ಸಂಘದ ಸ್ಥಾಪಕ ಗುರುಕ ಮೂಲು ಚಾವಡ್ಡ ಸತ್ಯದಪ್ಪನ ಚಾಕಿರಿ ಮಲ್ಪುನಂಚಿತ್ತಿನ ಒಂಜಿ ಸೇವೆಲ್ಲ ಆತುಮಲ್ಲ ಜನನಲ್ಲ ಸತ್ಯದ ಸೇವೆಡ್ ಒಂಜಿ ಬಾಲ್ಯದಲೆಗೆ ತನ್ನಂತಾನೆ ತೊಡಗಿಸೇನಾರು ಮುಲ್ತ ಕ್ಷೇತ್ರದ ಜೀರ್ಣೋದ್ಧಾರಕ್ಕೆ ಭಾರಿ ಮಲ್ಲ ಕೊಡುಗೆ ಕೊಡ್ತೇನಾರು ಗೌರವಾನ್ವಿತ ರೋಹಿತಾಕ್ಷ ರೈಕರು ಆಡ ಪಾತ್ರಿಗೆ ರೋಹಿತಾಕ್ಷಣ ಮಲ್ಲ ನಮಸ್ಕಾರ. ನಮಸ್ಕಾರ. ಸಮಸ್ತ ವೀಕ್ಷಕ ಬಂಧು ಮಾತಿರುತ್ತೆ. ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ದೈವ ಭಕ್ತರಿಗೆ ಹೆಂಗನ ಕುಲಾಯದ ಗುತ್ತದ ಪರವಾದ ದೈವದ
ಆಶೀರ್ವಾದ ಉಪ್ಪಾಡು ಒಂದು ಪಣದು ಆಕಲೆ ನನ್ನ ಪ್ರಾರ್ಥನೆ ದೇವೆಲ್ಲ ಸಾಮಾನ್ಯ ಗೊತ್ತತ್ತನಮ್ಮ ದಾಯಕೆಂಡ ಮುಲ್ತ ಒಂಜಿ ಮರತ ಕಲೆಂಬಿ ತೋನಾಗ ಮುಲ್ತ ನುಗನ ಏರು ತೋನಾಗ ಮುಲ್ತ ಚೆನ್ನೆದ ಮನೆ ತೋನಾಗ ಇಲ್ಲಾಗ ಏತ್ ಕಾಲದ ಅಸ್ತಿತ್ವ ಎತ್ತಂಡ ಪಣಪನವು ಐಟ್ ಇರಾಕದ ಸೊತ್ತುಲೆಡ್ನಂಗೆ ತೆರೆದು ಬರ್ತದೆ ಈತು ಪೊರ್ಲ ಕಂಠದ ಚಾವಡಿ ನಿರ್ಮಾಣ ಅವಳಂಡ ಆಯ್ಕ ಆತೆ ಖರ್ಚುಂಡು ನಮ್ಮ ಪಡ್ಡಾಯಿ ಚಾವಡಿದ ಬೋದಿಗೆದ ಕಂಬಲು ಅವು ನಮ್ಮ ದುಂಬುದ ಪದ್ಧತಿ ವ್ಯತ್ಯಾಸ ಮುಂದಿನಲ್ಕ ಆತ ಪೊರ್ಲೊಂಜಿ ಚಾವಡಿ ನಿರ್ಮಾಣ ಮಲ್ಪೊಡದಂಡೆ ತಪ್ಪಿರೋಡು ಮಸ್ತ್ ಬಂಗ ಉಂಟು ಈತು ಪೊರ್ಲ ಕಂಠದ ಒಂಜಿ ಚಾವಡಿ ನಿರ್ಮಾಣ ಮಲ್ಪುರಂಚಿ ತನ್ನ ಕನಸ್ಸು ವಾರೀತಿ ನನಸಾಂಡ ವಾರೀತಿ ನಿಗಳು ಕುಟುಂಬದಗಳೊಂದಿಗೆ ನಡಪಾಯ ಕಾಂತೇರಿ ಜುಮಾದಿನ ಅತೀ ಭಕ್ತಿರಾಯನ ಎಂಕುಲು ನಮ್ಮೆರೆಗಳ ಭಾರಿ ಭಕ್ತಿ ಅದಕ್ಕೆ ಜುಮಾದಿ ಅತ್ತಂದೆ ಯಾರು ದೇವರೇ ಕೈ ಮುಗಿದಿನ ಯಾನು ಎಲ್ಲೆಡಿದ್ದು ತೂತುಜಿ ಅಂಚಾದು ಪುನಃ ನನ್ನ ಅಪ್ಪ ಈ ಕುಳಾಯ್ದ ಗೊತ್ತಾರೆ ಅಮ್ಮೇರ ಬುತ್ತಾರೆ ಬೆಳ್ಳಿ ಮಾರು ಗೊತ್ತು ಲಿಂಗರಾಯಿನ್ ಬಂದು ಬೆಳ್ಳಿ ಮಾರು ಗೊತ್ತು ಲಿಂಗರಾಯಿನ್ ಆರು ಮಲ್ಲ ಕಾಂತೇರಿ ಜುಮಾದಿನ ಭಕ್ತಿ ಆರು ದೇವರಿಗೆ ಕೈ ಮುಗಿದಿನ ಯಾನ್ ತೂತುಜಿ ಓಡೆ ಹೋಪುಂಡಲ ಅಪ್ಪೆ ಜುಮಾದಿ ದಯನ ಕೆನ್ನಡ ಅನ್ನೋಡಿದು ಯಾರು ಅನ್ನೋಡಿ ಗುದ್ದೆಟ್ಟು ಪುಟ್ಟದಿನ ಆರು ಅನ್ನೋಡಿಡು ಪಣಂಬೂರ್ದ ಅರ್ನ ಅಮ್ಮಿರ ಅನ್ನಪ್ರೈಕುಲು ಅಲ್ತ ಗಡಿವತ್ತಿನಾರು ಆ ದೈವ ಕಾಂತೇರಿ ಜುಮಾದಿನ ಆ ಕಾಲದ ಪೂನೀರು ದೀಪಿಂಚಿತ್ತಿನ ಮಲ್ಲ ವ್ಯಕ್ತಿ ಅದು ಅರ್ನ ಮಗೆಯಾದ ಅಮ್ಮೇರು ಬಾರಿ ಪುದರ್ಡು ಎಕ್ಕಾರಡು ಕಟೀಲಡು ಅವು ದುಮ್ಮುದ ಹಸಿರಣ್ಣ ನಕಲೆಲ್ಲ ಬರೋ ಗೊತ್ತಿತ್ತಿನ ವಿಷಯ ಬಾರಿ ಪುದರ್ಡು ಇತ್ತಿನ ಕಿಷ್ಟ ಎಗಡು ಹಿರಣ್ಯಗಡ್ ನಕಲೊಟ್ಟಿಗೆ ಮಲ್ಲ ಪುದರ್ಡು ಇತ್ತಿಂಚಿತ್ತಿನ ವ್ಯಕ್ತಿ ಯಾರು ಎನ್ನ ಅಪ್ಪೇನ ಮೂಲ ಕುಳಾಯ್ದ ಗುತ್ತದ ಅರಿನ ಎನ್ನ ಕಮಲ ಪಂಪಿನ ಮದ್ಮೇನೆ ಹಿಡಿದು ಒಕ್ಕ ಆರು ಎಕ್ಕಾರಡು ಎಂಕುಲಿತ್ತ ಎಂಕುಲು ಬೊಕ್ಕ ಎನ್ನ ಅಣ್ಣ ಇತ್ತ ಗಡಿಪತಿನವರೆಗೆ 18 ವರ್ಷ ನಗ ಪಂಡ ಪಟೇಲದ ಗಿರಿತಿ ಕೊಡುಂದು ಪಂಪಿನ ಆ ಉದ್ದೇಶದ ಮುಖಾಂತರ ಅವು ಹಕ್ಕಪಕ್ಕದ ಸರಕಾರದ ಐಕಾತ್ರ ಎಂಕುಲು ಎಕ್ಕಾರ ಬಿಡ್ದು ಇಡೆ ಬೈದಿನಕುಲು ಯಾನು ಬಜಿ 3-4 ವರ್ಷದ ಪ್ರಾಯದ ಮೂಲೆ ಪೂರ ಯಾನು ಶಾಲೆ ಬೋತೀನಿ ಅಕುಲು ಎಕ್ಕಾಡು ಬೋತೀನಿ ಅಂಚ ದೈವದದಕ್ಕೆ ಎಂಡಡ್ಡ ದೈವಾರಾಧನೆದ ಪ್ರೇರಣೆದಾದಕ್ಕೆ ಎಂಡಡ್ಡ ಒಂದು ಕುಳಾಯ್ದ ಗುತ್ತು ಒಂದು ಪನಂಡ ಈ ಕಾಲೋಡು ಎಂಚಾಂಡಲ ಆ ಕಾಲೋಡು ಸಾಮಾನ್ಯ ಎತ್ತಿದೆ ಅಂಡ ತೋಕೂರ ಗುತ್ತುಡ್ದು ಬೊಕ್ಕ ಕುಳಾಯ್ದ ಗುತ್ತೇ ಇತ್ತೆ ಅವು ಎಂಕುಲು ಸುರುಟು ಬೈಕಂಪಾಡಿ ಗುತ್ತುಡು ಒಟ್ಟಿಗೆ ಇತ್ತಡಲ್ಲ ಐದೊಕ್ಕ ಎಂಕುಲು ಕುಳಾಯಿಗೆ ಬತ್ತೆ ಹಿಡಿದು ಬೊಕ್ಕ ದೆಯ್ಯೋಲೇನು ಪೂರ ಬಬ್ಬುನು ಸಮೇತ ದೈವಲೇನು ಪೂರ ಇಡೆ ಬತ್ತೀನಿ ನಾಗದೇವರನ್ನ ಇಡಕಂತೀನಿ ಅಕುಲು ಬತ್ತೀನಿ ತೋಕೂರ ಗುತ್ತುಲ ಕುಳಾಯ್ದ ಗುತ್ತುಲ ಮಹತ್ವವಾಯಿನ ಪಡೆಯಿನ ಈ ಏರಿ ಹೊಡಿತಿಂಚಿತ್ತಿನ ಈ ಪ್ರದೇಶ ಹೊಡಿತಿನ ಗುತ್ತುಲು ಕುಡುಂಬೂರ ಗುತ್ತುಲ ಮಲ್ಲದ ಪಿಲಿಚಂಡಿ ದೈವ ಮಲ್ಲ ದೈವ ನಾಂಡಲ ಅಕುಲು ಬತ್ತೀನಿ ಬೈಕಂಪಾಡಿ ಹಿಡಿದು ಬೊಕ್ಕ ಅಡೆ ಬತ್ತೀನಿ ಆ ಪ್ರದೇಶ ನೆಕ್ ಸರಕಾರ ಎಕ್ವೈರ್ ಮಲ್ದಿನ ಹಿಡಿದ ಹತ್ರ ಅಡೆ ಬತ್ತೀನಿ ಅಂಚಾದು ಪುನಗ ಕುಳಾಯ್ದ ಗುತ್ತು ಬಾರಿ ದುಂಬುದನೆ ಪಿರಾಕದ ಗುತ್ತು ಬೊಕೊಂಜಿನ ಎಂಕಲ್ನ ಅಜ್ಜರು ಸೇಸಜ್ಜರ್ನ ಕಾಲೋಡು ಭಾರಿ ಪ್ರಸಿದ್ಧಿ ಒಂದೊತ್ತ ಕುഞ്ഞാಳುವೇರಂದು ನೆಟ್ಟಿತ್ತೆರಿಗೆ ಓಲು ತೋಕೂರುಡು ಅವೇ ರೀತಿದ ಐದ್ರ ಸದ್ಗುಣ ಸಂಪನ್ನೆ ಎನ್ನ ಅಜ್ಜರು ಸೇಸಜ್ಜರು ಆ ಕಾಲೋಡು ಭಾರಿ ಪ್ರಸಿದ್ಧಿಯಾದ ಪಡೆದಿತ್ತಿನ ಇಂದು ಬೊಕ ಮೂಲದಾದಂದಿಗೆ ಅಂಡ ಎಂಕಲಿಗೆ ಮೂಲ ಕಮ್ಮಿಂಡು ಒಂಜಿ 225 ಎಂಕಲ್ನ ಗುತ್ತುಗು 225 ಎಕರೆ ಭೂಮಿ ಇತ್ತು ಅವು ಪೂರ ಒಕ್ಕೆಲ್ದಾಗೆಲ್ಲ ಡಿಕ್ಲೇರಿಸ್ಟಂಡು ಉಪ್ಪು ಬಂದು ಪೋಂಡು ಬೊಕ್ಕ ಪಾಲಾಯನ ಹಿಡಿದು ಬೊಕ್ಕ ಅವು ಕೆಲವು ಮಾರ್ದು ಪೋಂಡು ಕೆಲವು ಮಾತೆಲ್ಲವಕ್ಕೆ ಉಂಡು ಅಂಚಾದು ಪುನಗ ಮಸ್ತ್ ಭೂಮಿದ ಕುಳಾಯ್ಡು ಖಾಲಿ ಒಂಜಿ 2 ಜನಕ್ಕೆ ವರ್ಗದ ಭೂಮಿ ಎತ್ತೀನಿ ಬೊಕ್ಕ ಪೂರ ದುಂಬು ಈ ಭೂಮಸೂದೆ ಬತ್ತಿನ ಹಿಡಿದು ಬೊಕ್ಕ ಮತ್ತೆಲ್ಲ ಶ್ರೀಮಂತರಾತೀನಿ ದುಂಬು ಕುಳಾಯ್ದ ಗುತ್ತದ ಮಸ್ತ್ ಶ್ರೀಮಂತರಾದ ಎತ್ತೇರಿದಂದು ಪಂಪಿನ ಎಂಕಲ್ನ ಹಿರಿಯಕುಲು ಪಂತಿನ ನೆನೆಪು ಆಂಡ ಅಪಗೆಂಕಲ್ನ ಮಾಮನ ಕುಲ್ತೀರ ತಮ್ಮಲೆಲ್ಲು ಕುಂಜಣ್ಣ ಶೆಟ್ಟಿ ರಾಮಣ್ಣ ಶೆಟ್ಟಿ ಸಂಜೀವ ಶೆಟ್ಟಿ ಅಕಲ್ನ ಕಾಲೋಡು ಒಂಜಿ ಪರಗುತ್ತಿತ್ತಂಡು ಅವರ ಭಾರಿ ಮಲ್ಲ ವಿಶಾಲವಾಯಿನ ಜಾಗ ಐದು ಒಕ್ಕ ಒಂಜಿ 5 ಒಕ್ಕ ಇತ್ತ ನಮ್ಮ ಕಟ್ಟಿನ ನಮ್ಮ ಕುಲ್ಪುರ ಇದು ಕಟಿಂಚಿತ್ತಿನ ಈ ಗುತ್ತುದ ಮೇಲಡೆ ಕುಳಾಯ್ದ ಗುತ್ತು ಎಂಕಲ್ನ ರಾಮನ್ ಶೆಟ್ನಗಲು ಎನ್ನ ಕುಂಜಣ್ಣ ಶೆಟ್ಟಿನಗಲು ಅಕುಲು ಪೂರ ಹಿರಿಯಕಲ್ ನಗಲು ಕಟ್ಟದೇರು
ಭಾರಿ ಕಾಲ ಇತ್ತು ಬೊಕ್ಕದಾದ ಅಂದಕ್ಕೆ ಎಂಡಡ್ಡ ಐಟ್ ಒಂಜಿ ರಡು ಮೂಜಿ ಪಾಲಿತ್ತಿನ ದಾತ್ರ ಬೇತೆ ಬೇತೆ ಇಲ್ಲಿನ ಎಂಕುಲು ಬೇತೆ ಬೇತೆ ಅವೇ ಜಾಗಡೆ ಎಂಗನ್ನ ಕುಳಾಯಿಡೆ ಕಟ್ಟೊಂದು ಎಂಕುಲು ನೆಲಸೆರೆ ಶುರು ಮಾಡ್ತಾ ಮಸ್ತ್ ವರ್ಷ ಮೂಲು ದೈವಾರಾಧನೆ ಮಲ್ಪುನ ಬಂದಿತ್ತು ಎಂಕುಲು ಎಲ್ಲಿ ಪುನಃ ದಾಲ ಮಲ್ಪಂದೆ ಅಡಿಕೆ ಬೂರ್ದಿತ್ತು ಆ ಕಾಲೋಡು ನನ್ನ ಹಿರಿಯರು ಪಂಡಿಲೆಗನೆ ದೈವ ಜ್ಞಾನ ಕೊಂಡು ಬುದ್ಧಿ ಕೊಂಡು ಅವಾಗ ಇತ್ತಿನ ಮಾತು ಎಂಕಲ್ನ ಪಾಲ್ದ ಜವನಿಯರು ಪೂರ ಎಲ್ಲೆಲ್ಲ ಜೋಕುಲದಿತ್ತಿನ ಕಾಲ ಇತ್ತೆ ಮಲ್ಲ ಹತ್ತಿರ ದೈವ ಸದ್ಬುದ್ಧಿ ಕೊಂಡು ಅದ ಈತೆ ಒಂಜಿ ಪ್ರಚೋದನೆ ಕೊರ್ದು ಇತ್ತೆ ಈ ಇಲ್ಲನ್ನು ಕಟ್ಟಾಂಡ ಆಂಡ 1991 ಇಸ್ವಿಡ್ ಅವಳು ಒಂಜಿ ಎಂಕಲ್ನ ದೈವ ಚಾವಡಿನ ಮಲ್ತದು ಮಾತಾ ದೈವನ್ನ ನೆರೆ ನಿಂತಾದ ಅವಳು ಆ ಕಾಲೋಡು ಒಂಜಿ ಧರ್ಮ ನೇಮ ಕೊಡ್ತೀನಿ ನೆನಪು. ಇಸ್ವಿಡ್ నేనొంజి జీర్ణోద్ధార మల్పున ಒಂಜಿ ಭಾಗ್ಯ ಎಂಕಲ್ನ ಕುಟುಂಬದ ಆ ಕಾಲೋಡು ತಿಕ್ಕಿನ ಆ ಕಾಲೋಡು ತಿಕ್ಕಿನಾಗ ಯಾನ್ ಆ ಪುರ್ತುಡು ಪಿದೈ ಉಡಿತಿನೆ ಆನಿದ ನೇಮಗುಂದೇ ಬತ್ತಿನೆ ಆಂಡಲ ಎಂಕ ಯೋಗ ತಿಕ್ಕಿಚಿ ಅವು ದೈವದ ಅದೇ ಕಂಚ ಮಲ್ದು ನಿಂದು ಪಂಪಿನಲ್ಲ ಅರ್ಥದ ಅಂತ ಮಂಡ ಈ ವಿಮಾನ ತತ್ತದು ವಿಮಾನ ಬೊಂಬ ಹಿಡ್ದು ಅದು ಇದು ಪೂರ ವಿಧಿ ನಿಯಮದ ವಿಷಯ ಆಂಡಲ ಎಂಕುಲೈಕ್ ನಿಜವಾದ ಮನಸ್ಸು ಮಲ್ದಿ ನೆಟ್ಟು ಯಾನ್ಲ ಒರಿ ನಮ್ಮ ದೈವಗಳು ಎಡ್ಡ ಓಡು ಒಂದು ಪನ್ಪಿನಿಕ್ ಇಂಚಿನ ಪ್ರಯತ್ನ ಬೋಡು ಒಂದು ಪನ್ಪಿನೇನು ಪಂಡದು ಬೊಕ್ಕ ಕೆಲಸ ಮಲ್ದಿನಿ ಪೂರ ಎನ್ನ ಮುಕ್ಕುಲ್ ಎನ್ನ ಕೊಲೆ ಯಾನ್ ಪಿದಾಯ ಹೊಡಿತೀನಿ ಅಂಚಾದ ಆ ಕಾಲೋಡು ಬದ್ದು ಧರ್ಮನೇ ಮಾಡಿ ಐಡ್ದು ಬೊಕ್ಕ ಒಂಜಿ ಸುಮಾರು ವರ್ಷೋಡು ಬೊಕ್ಕ ಸ್ವಲ್ಪತ್ತ ಏಲೇಟದನ್ನ ಕುಡೊಂಜಿ ಧರ್ಮನೇ ಮಾಡಿ ಎಂಕನ್ನ ದೈವಲಿಗುದಾದ ಅಂದಿಗೆ ಹೆಂಡ ಸಂಕ್ರಾಂತಿ ಪೊರ್ಲುಡು ಕರಿಪುನನೇ ಒಂಜಿ ಪೊರ್ಲು ಹತ್ತಂದೆ ಅಕಲೆ ಬೋರ್ಡ್ ಹತ್ತಂದೆ ಅಕಲು ನೇಮನು ಬಯಸಿನ ದೈವಲಿ ಹತ್ತು ಅಂಚಾದು ಪುನಗ ಎಂಕಲೆಡ ಆಕಳ ಭಾರಿ ಒಂಜಿ ಭಕ್ತಿ ಎಂಕಲೆಗೆ ಎಂಕಲ್ನ ಹಿರಿಯ ಕಲೆಗಳೆತ್ತನು ಎಂಕಲೆಗಳೆತ್ತನು ಎಂಕಲ್ನ ಕುಟುಂಬದ ಕಲೆಗಳ ಉಂಟು ಇನ್ನು ಎಂಕಲ್ನ ಕುಟುಂಬದಗಳು ಈತು ಪೂರ ಸೇರಿದು ನೇನು ಪೂರ ಮಲ್ದಿರು ಬಂಡ ಎನ್ನ ಮೆಗ್ಗೆಲ್ಲು ಮಸ್ತ್ ಖರ್ಚು ಮಲ್ತು ಪಾಡ್ದೇರು ಅಂಚಾದು ಪುನಗ ಪೂರ ಜನಕ್ಕಳು ನಂಜಿ ಸಾಮರ್ಥ ಪ್ರೀತಿ ವಿಶ್ವಾಸ ಅಂಚನೆ ದೈವ ಭಕ್ತಿ
ಅಕ್ಕಳು ದೇವರು ಕೊರ್ತಿನ ಪ್ರೇರಣೆ ಹಿಡಿದು ಒಂದು ಆತನೊಂದು ಮನೆಯಲ್ಲಿ ಹೆಂಗೆ ಭಾರಿ ಸಂತೋಷ ಪಣ ಅಂಚಾದು ಇತ್ತ ಪೂರ ಮುರಾಡಿ ಇತ್ತ ಒಂದು ಬೈದಿನ ಕುಲ್ಬುರ ಬೊಂಬಾಯಿ ಬೋತೇರು ಪೋಯರು ಭಾರಿ ದಿನ ಮೂಲ ಬತ್ತು ಬೆಂತೇರು ಅಂಚಾದು ಈ ಒಂಜಿ ಕೆಲಸ ಭಾರಿ ಶೋಕ ಒಂದು ಆತನ ಹಿಂಗೆಲ್ಲ ಮನಸ್ಸು ಸೇಕಾತನು ಮುನ್ನ ದೇವಡ ಹೆಂಗಲು ದರ್ಶನ ಮಾಡ್ಕೊಂಡಾಗಲ್ಲ ಆ ಕುಲ್ಲ ಭಾರಿ ಸಂತೋಷೋಡು ನೆಮ್ಮದಿನ ಎಡ್ಡಾತನು ಹೆಂಗಲೇ ಖುಷಿ ಆಂಡು ಪಂಡೇರು ಐದು ಮಲ್ಲ ಸಂತೋಷ ನಂಗೆ ದಾಲ ಇಜ್ಜೆ ಬೊಕ ನನವಂತೆ ಕೆಲಸ ಬಾಕಿ ಉಂಡು ಐನೆಂಕುಲು ಕೂಡಲೇ ಒಂಜಿ ವರ್ಷದವಲ್ಲ ಎದೆ ಉಂಡವು ಒಂದು ಬರ ಪಾಣ್ಣಗ ಮಣ್ಣನಿಗೆ ಪಸತ್ತದ ಮಣ್ಣು ಅಂಚಾದು ಪುನಃ ಒಂಜಿ ವರ್ಷ ಮಲ್ತದು ನೆತ್ತ ಒಂಜಿ ಖ್ಯಾತಿ ದೇವರನ್ನ ದೇವರನ್ನ ಶಕ್ತಿದಾದ ಅಂತ ಪಂಪಿನೇನು ಎಂಕುಲು ಅರ್ಥ ಮಾಡ್ತಂತ ಲೋಕಡು ಮಾತೆರಿಗಳೈತೆ ಅರ್ಥ ಉಂಡು ಕತ್ತಲ್ ಸಾರಿನ ಪ್ರಕಾರವಾದ ಕತ್ತಲ್ ಸಾರಿ ಮೇರೆ ಇಡೀ ಲೋಕಗೈನು ಪನೊಂದು ಬರುಂದಿತ್ತಿನೇಟ ಅದ ಜನಕ್ಕುಲು ಕಾಂತಾರದಲ್ಲೇ ಗನ್ನೆ ಪಿಕ್ಚರ್ ಆಯ್ನ ಹಿಡಿದು ಒಕ್ಕ ಒಂದು ವಿಖ್ಯಾತಿ ಅಂತಂದಲ್ಲ ಎಂಕಲೆಗೆ ನಡೆದು ದುಂಬೇನೆ ತಾರಿ ಉಂಡು ಅಂಚದು ಎಂಕಲ್ನ ದೈವ ಎಂಕಲಿನ ದೈವ ಬುಡ್ತುಜೇರು ಎಂಕಲು ದುಂಬದ ಕಾಲೋಡು ಎಂಕಲ್ನ ಹಿರಿಯಾಕಲು ಒಂಚೂರು ಹೆಚ್ಚು ಕಮ್ಮಿ ದಾಲ ಮಲ್ದಿನ ಹಿಡ್ದಾದ ಕಾಲವಿಲ್ಲ ಮಾತನೆ ಅತ್ತಂದೆ ಅಂಡ್ ಅಕಲ್ನ ಎಡ್ಡತ ನೋಡ್ದು ಎಂಕುಲಿನಿ ಪೊರ್ಲ ಆನಂದ್ ಪಂಡೆ ಸಂತೋಷ ಪಡ್ಪ ಅಂಚನೆ ಕುಡಂಜಿ ಸಂಗತಿ ದಾದಾಕೆ ಅಂಡ ಎಂಕಲ್ನ ಮಿತ್ತದ ಪಂಜುರ್ಲಿ ಜಾಗದ ಪಂಜುರ್ಲಿ ಮಹಾಮಲ್ಲ ಶಕ್ತಿಗಾರೆ ಅವ್ವಾನಿಯ MRPLಗೆ ನೆಕ್ಕು ಪೋಣಗ ಭಾರಿ ಜನ ಬತ್ತದ ತೆಪ್ಪರ ಪ್ರಯತ್ನ ಬತ್ತೇರು ಅದು ಹೊರ್ತು ನಂಗೆ ಕಾಂಟ್ಯಾಕ್ಟ್ನಾಗಲು ಮಿಷಿನ್ಸ್ ಕಣಕಂತೇರು ಆ ಪೊರ್ತುಡು ಮಿಷಿನ್ ಬಂದಾಪಿನಿ ಅವು ಚಾಲ ಒಂದೇ ಪೋಪಿನಿ ಅಂಚಾದು ಇತ್ತದು ಅವಳು ದಾದ ಮಲ್ಪೆಲ್ಲ ಆಯ್ತು ಅಕೇರಿಗೆ ನಮ್ಮ ನೇರ್ತೋಡು ಬೈದನಕ್ಲೇನು ಪೂರ ನಾವು ಅವ್ರಿಗೆ ಗಿಡತ್ತದಿಲ್ಲ ನೆರ್ದು ಗಿಡತ್ತದಿಲ್ಲ ಬೊಕ್ಕ ನಮ್ಮ ದೇವು ಎಂಗಲ್ನ ಪರಿಸ್ಥಿತಿ ವ್ಯಕ್ತಿ ಆಯ್ನ ಇಟ್ಟಾತ ಡಿಗ್ಗರ್ಸ್ ಆ್ಯಂಡ್ ಉಂತಾದು ಅವಳು ಒಂಜಿ ಪ್ರಶ್ನೆ ದೀಪ ಅದು ಪ್ರಶ್ನೆ ಇಡು ಒಂದೇನು ಮುಟುಂಡ ಸರ್ವನಾಶ ಅಪಾರ ಪಂಡು ಎಂಕಲ್ನ ದೈವದ ನೆಟ್ಟು ನುಡಿ ಪ್ರಶ್ನೆ ಬರ್ತೀನಿ ಹಿಡಿದು ಬೊಕ್ಕ ಪೂರ ಜಾಗ ಗರ್ತ ಆತನು ಇತ್ತಾತ ಜಾಗ ಒಲಿದು ಭಾರೀ ಒಂಜಿ ವಿಶೇಷವಾಯನ ಆ ಜಾಗಲಡು ಏತು ಜನಕುಲು ಒಂಜಿ ಬೈದಿನ SCZಗೆ ಬೈದಿನ ಜನಕುಲು ಮಾತೆರೆಗಲ ಓಳುದಲ ಒಂಜಿ ಪೂತಿಕೆ ಎನ್ನಗಲ ಪಂಜುರ್ಲಿಗೆ ಭಕ್ತಿ ಮಲ್ಪುಲೆ ಇಂದು ಪನ್ಪಿನಡೆ ಮುಟ್ಟ ಪ್ರಸಿದ್ಧಿ ಅದು ಅಡೆ ಒಂಜಿ ಸಂಕ್ರಾಂತಾನಿ ಬರ್ಪಿನ ಭಕ್ತಿಯರು ಸಂಕ್ರಾಂತಾನಿಗೆ ಅಕುಲು ಕೊರ್ಪಿನ ಪೂತ ತೂನಗ ಭಾರಿ ಒಂಜಿ ವಿಶೇಷ ತೋಜುನು ಎಂಕಲೆಗಳ ಎಂಕಲ್ನ ಭದ್ರಕೋಟೆ ಆದ ಎಂಕಲ್ನ ಕರ್ಬದ ಕೋಟೆ ಬೇಲಿಯಾದ ರಕ್ಷಣೆ ಮಲ್ದಿತ್ತಿದ್ದೇನೆ ಮೊಗರೊಟ್ಟಿಗೆ ಗಾಂಧೇರಿ ಜುಮಾದಿ ಒಟ್ಟಿಗೆ ಆಯಂದು ಪೆನ್ನರಿ ಎಂಕಲಿಗೆ ಸದಾ ಸಂತೋಷ ಲಾಪುಂಡು ಎಂಕುಲು ಓಡಿ ಫೋನಗಲ ಯಾವನು ದುಂಬಲ ಬಾರಿ ಅಂಚುವರೆ ಇಪ್ಪನ ಟೈಮುಳ್ಳ ಸ್ವಾಮಿ ಜುಮಾದಿ ಸ್ವಾಮಿ ಪಂಜುರ್ಲಿ ಬಂದು ಕೈ ಮುಗಿದು ಪೋತಿ ಇದು ಎಂಕಲ್ನ ಜವನಿರು ಎಂಕಲ್ನ ಕುಟುಂಬದ ಮಾತೆಲ್ಲ ಈತು ಪೂರ ಎಡ್ಡೆ ಅವು ಆ ಒಡ್ಡ ಹಾಕಲೇ ಕಾರಣ ಅಂತ ಹೊಣೊಂದು ಏನು ಪಣಿಯರು ಹಿಂಗೆ ಭಾರಿ ಸಂತೋಷ ಆಗೊಂಡು ವೀಕ್ಷಕವಂದಲೇ ಭಾರಿ ವಿಶೇಷವಾದ ಈ ಸಾನ್ನಿಧ್ಯದ ಸತ್ಯೊಳ್ಳ ಕಾರ್ಣಿಕ ಐತೊಟ್ಟಿಗೆ ಈ ಜಾಗಿಗೆ ಅಧಿಕಾರ ಪಡೆಯನಂಚಿತ್ತಿನ ಪರಮಾತ್ಮೆ ಪಂಜುರ್ಲಿನ ಅನುಗ್ರಹ ಏತುಮಲ್ಲ ಕಂಪನಿಂದ ಅವೇನು ತಾನು ದೆತ್ತೊಂಡ್ರೆ ಅತ್ತಂಡ ಐಕೆ ಅವೇನು ದೆಪ್ಪೆರೆ ಪ್ರಯತ್ನ ಬತ್ತಂಡ ಭತ್ತನಂಚಿತ್ತಿನ ವಾಹನೊಳಾದಿಪ್ಪು ಸೊತ್ತುಲಾದಿಪ್ಪು ಉಂದೇನು ಪೂರ ನಾಶ ಮಲ್ಪನ ಮುಖೇನ ಅವೇನು ದುಂಬುಕೊನೆರ ಹಾಮಂದಿನ ಮುಖೇನ ತನ್ನ ಕಾರಣಿಕವನ್ನು ಮೆರೆಪಾದು ಅಸ್ತಿತ್ವವನ್ನು ತೊಜ್ಪಾಯಿನಂಚಿತ್ತಿನ ಜಾಗದ ಅಧಿಕಾರದ ಪಂಜುರ್ಲಿನ ಬಗೆಟ್ಲ ಬಾರಿ ಕೊಳ್ಳು ತೆರಿಪೈರೆ ಕುಳಾಯಿ ಗುತ್ತದ ಕುಟುಂಬದ ಐಕ್ಯತೆಯ ಬಗ್ಗೆ ತೆರಿಪಾಯಿನಂಚಿತ್ತಿನ ಗೌರವಾಂತ ರೈತರಿಗೆ ನಮ್ಮ ಮಾತೆ ನವತ್ತೆಂದು ಸೊನ್ನೆ ಅಂತ
ಶತಶತಮಾನ ಕಾಲದ ಚರಿತ್ರೆ ಗೊತ್ತಿಪ್ಪುಂಡು. ದೈವದ ಕಾರಣಿಕದ ಬಗ್ಗೆ ಅನುಭವ ಇಪ್ಪುಂಡು. ಹೊಸ ತೆಗಲೆಗೆ ಪರ ಬೇರಿದಾತ್ರ ಆ ಸತ್ವ ದೆತೊನೊಂದು ಅಕುಲೊಂದೇನು ಕಲ್ತೊಂದು ಆಯ್ತೊಟ್ಟಿಗೆ ದೈವದ ಕಾರಣಿಕದ ಅನುಭವಲು ಅಕಲ ಬದುಕಗಾವಡು. ಇನಿ ಕುಳೈ ಗುತ್ತುದ ಪರಬೇರು ನಮ್ಮ ಹಿರಿಯಾಕಲು ಗಡಿಬತ್ತಿನಾರು ಬೊಕ್ಕ ಗಡಿಬತ್ತಿನಾರ ಮೆಗ್ಗೆ ಕ್ಷೇತ್ರದ ಬಗೆಟ್ಟು ಕ್ಷೇತ್ರದ ಕಾರಣಿಕದ ಬಗೆಟ್ಟು ಭಾರಿ ಪೊರುಳು ತೆರಿಪಾಯರು ನಮ್ಮೊಟ್ಟಿಗೆ ಶರತಣ್ಣಿಲ್ಲ ದೂರದ ಕುವೈಟಡ್ ಶಿಪ್ಪುಡು ಕೆಲಸ ಮಲ್ಪನಾರು ಮೂಲು ಜುಮಾದಿ ಬಂಡ ತನ್ನ ಹೃದಯದ ಆರಾಧನೆ ಮಲ್ಪನಾರು. ದೈವ ಜುಮಾದಿನ ಕಾರಣಿಕದ ಸ್ವಂತ ಅನುಭವ ಆತಿನಾರು ಬಾರಿ ವಿಶೇಷವಾದ ಜುಮಾದಿ ಅತ್ತಂದೆ ತನಕ ಬೇತೆ ದಾಲ ಆಧಾರ ಇಜ್ಜಿ ಪಣದು ನಿಚ್ಚೋ ನಂಬುನಾರು ನಮ್ಮ ಶರತನ್ನಡ ಪಾತ್ರಿಗ. ಶರತನ್ನ ನಮಸ್ಕಾರ. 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 ಇರು ಕುವೈಟಡ್ ಉಪ್ಪುನ ಬಂಡರು ಕುವೈಟಡ್ ವೈಟ್ ಕೆಲಸ ಮಾಡಿ ರಾಡಿಸನ್ ಹೋಟೆಲ್ ಗ್ರೂಪ್ ಅಂದು ಒಂಜಿ ಸಂಸ್ಥೆ ಕೆಲಸ ಮಲ್ತೊಂದಿರಲ್ಲ 2013 ಇಸವಿಡು ಯಾನಕ್ಕೆ ಜಾಯಿನ್ ಆಯೆ. ಒಂಜಿ ವಿಷಯ ಪನೋಡು ಬಂದಾಗ ಜಾಯಿನ್ ಆದ ಕೆಲಸ ಮಲ್ಪೊಂಚಿನ ಸಮಯಡು ಅವಳೊಂದು ಮಲ್ಲ ಒಂಜಿ ಶಿಪ್ ಉಂಡು ಮರತ ಶಿಪ್ ಅವು 2000 ಇಸವಿಡು ಅವನ್ ಮಲ್ದೇರು ಅಲ್ತು ಒಂಜಿ ಮರಾಫಿ ಗ್ರೂಪ್ ಅನ್ಪಿನ ಫ್ಯಾಮಿಲಿ 6 ಎಂಕಲ್ನ ಕಫಿಲ್ ಮಲ್ತಿದ್ದದು ಐಟ್ ಎಂಕುಲು ಕೆಲಸ ಮಲ್ಪ ಮಲ್ಲ ಹೋಟೆಲ್ ಬಟ್ ಎಂಕುಲು ಕೆಲಸ ಮಲ್ಪ ನಾ ಶಿಪ್ಪಡು ಆ ಪುರ್ತುಡು ಐತ ಬಗ್ಗೆ ಎಂಕ್ ಆತ ಒಂಜಿ ಅನುಭವ ಬತ್ತಜವು ಒಂಜಿ 2-3 ವರ್ಷ ಆದ ಯಾನು ಊರು ಬತ್ತಿನ ಸಮಯಡು ಕಾಂತೇರಿ ಸಾ ಪಣಂಬರು ಜುಮಾದಿ ಕಾಂತೇರಿ ಜುಮಾದಿ ಸಾನು ಏಪಲ ಪೋಪೆ ಅನ್ನ ಕೈ ಮುಗ್ಯಾರ ಅಡೆ ಪೋದು ಒಂಜಿ ದಿನ ಮಧ್ಯಾಹ್ನದ ಪೊರ್ತುಡು ಅವಳು ಪೂಜಾಪಿನ ಪೊರ್ತುಡು ಅವಳ ಪಂಡೇರು ಈಲ ಪಡವಡತ್ತ ಕೆಲಸ ಮಲ್ಪುನುಂಡು ಅಪ್ಪಗೆ ಎಂಕಿ ಶಿಪ್ಪುನು ತುಳುಟು ಪಡವ ಬಂದ್ಪೇರು ಬಂದು ಆತ ಇಂಕ ಗೊತ್ತು ಜಾಂಡ ಐಡದಕ್ಕೆ ಯಾನ್ಲಾರೆ ತುಜಪ್ಪ ಯಾನು ಓಲ್ಬೆ ಅಪಾರ ಪಂಡೆ ರಂದ್ ಜುಮಾದಿಲ ಪಣಂಬೋರ್ಗು ಸುರು ಬೈದಿನಿ ಮರ ಪಡವಡಿ ದಾಯಗುಂದೇನು ಪನ್ಪೆ ಬಂದಾಗ ಇತ್ತದ ಜನ್ರೇಷನ್ಗೆ ಅಕ್ಲಿಗೆ ಹೂ ನಮ್ಮ ಪಂಡಡಲ್ಲ ಅಕ್ಲಿಗೆ ಪ್ರೂಫ್ ಬೋರ್ಡು ಪ್ರೂಫ್ ನಂಬಿಕೆ ಪಂದಕಲು ನಂಬುಜೇರು ಅಕ್ಲಿಗೆ ಆಯ್ನಂಚಿನ ಮನಸ್ಸಿಗೆ ಆವಡು ಅಕ್ಲನ ಒಂಜಿ ಮಲ್ತಿನಂಚಿನ ಕೆಲಸಲೇಡು ಬಂಗ ಬನ್ನಾಗ ಒಂಜಿ ಲೆಪ್ಪುನಾಗ ದೈವಲು ಹೋಗ್ಕೊನ್ವ ಅಕ್ಲೆ ಒಂಜಿ ಬೆರಿಸಾಯ ಉಂಡು ಪಂಡ ಅವೇನು ಅಕು ಲೈಫ್ಗೆ ಅದಾವೇನು ಜಾಸ್ತಿ ಎಕ್ಸ್ಪೀರಿಯನ್ಸ್ ಅಕು ದೆತ್ತೊನ್ವೆ ಅಂಚೆನೆ ನಮ್ಮ ಫ್ಯಾಮಿಲಿ ಇಡಲ ಇತ್ತದ ಎನ್ನಂಚಿನ ಪೂರ ಫ್ಯಾಮಿಲಿ ಮೆಂಬರ್ನ ಅಕು ಮರನೆ ಆಯ್ನಂಚಿನ ಈ ಇಲ್ಲಕ್ಕೆಲ್ಲ ಅವಡು ಕಲಶಕ್ಕೂ ಬೈದೇರು ಬತ್ತದ ಅಕಲೆಗೆಲ್ಲ ದೈವದ ಮಿತ್ತ ಅವಡು ಅಕಲ್ನ ಲೈಫ್ಡ್ ಆಯ್ನ ಎಕ್ಸ್ಪೀರಿಯನ್ಸ್ ಅಕುಲ ಪಟೋನ್ ವೇರು ಪಟೋನ್ನಾಗ ಎಂಕವೇನು ಕೇರ್ನಾಗ ಈತು ಒಂದು ಖುಷಿ ಆಪನ್ ಬಂದಾಗ ಈ ಸಂಸಾರ ಈ ಆಚರಣೆ ವಿಚಾರಗಳು ಪೂರ ಮಸ್ತ್ ಎದುರು ಪೋಪಿನಂಚಿನ ಒಂಜಿ ಲಕ್ಷಣಗಳು ನಮಗೆ ತೋಜುವ ದಯ ಬಂದಾಗ ಇತ್ತದ ಜನ್ರೇಷನ್ ಅವೇನು ಅಕ್ಸೆಪ್ಟ್ ಮಲ್ಪುಜೇರು ಬಟ್ ಅಕ್ಕುಲಿಗೆ ಈ ದೈವದ ಬಗ್ಗೆ ಅವಡು ಅಕ್ಕನ ಎಕ್ಸ್ಪೀರಿಯನ್ಸ್ ಅಕ್ಕಲೆ ವೆರಿ ಸ್ಟ್ರಾಂಗ್ ಅದಕ್ಕೂ ನಂಬುವೆ ಜೊತೋನ್ವೇರು ಈ ಚಾವಡ್ಡೆ ಮರಣಿ ದೈವ ಕಲಶಾಭಿಷೇಕ ಅನ್ನಾಗಲಿ ಎನ್ನೊಟ್ಟಿಗೆ ಇತ್ತಿನ 2-3 ಬೊಂಬೈದ ಊರುಡು ಇತ್ತಿನ ಸಂಸಾರ ಅಕ್ಲಿಗೆ ಆ ಒಂದೇ 1 ತಿಂಗಳು 3 ತಿಂಗಳು ಆ ಒಂದಿನ ಬೇಲೆಲು ಈ ಚಾವಡ್ಡಕ್ಕಲು ಉಂತಿನ ಪಡ್ತದೆ ಆತನ ಬಂದು ಹಿಂಗೆ ತುಜಪಾದೇರು ಅಪ್ಪಾಗ ಹಿಂಗೆ ಉಡಲ್ ತಿಂಜಿನ ಒಂಜಿ ಸಂತೋಷ ಆಪುಂಡು ದೈವದ ಕಾರಣಿಕದ ಬಗ್ಗೆ ನಮ್ಮ ಕಡೆ ತೃಪ್ತಿ ಆಪುಂಡು ಬೊಕ್ಕ ಕಾರ್ನ ಬಗ್ಗೆ ಹಿಂಗೆ ರಡ್ಡು ಪಾತೆರೋಡು ಈ ಮಣ್ಣಡು ಒಂಜಿ ಇಂಕುಲು ಯಾನ್ ಪುಟುದೆ ಬಣ್ಣ ಹಿಂಗೆ ಅವೇ ಮಲ್ಲ ಸೌಭಾಗ್ಯ ಐಡ್ದು ಮಿತ್ತದ ಹಿಂಗೆ ಸೌಭಾಗ್ಯ ಅಜ್ಜಿ ಎಲ್ಲಿಡು ಸ್ಕೂಲು ಪೋಂದುಪ್ಪುನ ಕಾಲೇಜ್ ಪೋಂದುಪ್ಪುನಾಗಲ್ಲ ಅಪ್ಪ ಅಲ್ಪ ಚಾವಡಿತ್ತನು ಈಗ ಪಿದಾಯ ನಿತ್ಯ ಬಲ್ಪು ದೀಪಿನ ಒಂಜಿ ಯೋಗ ತೆಗೆದಿತ್ತನು ಅವೇ ನಾನು ಪಿದಾಯ ಪೋಪಿನ ಮುಟ್ಟ 2010 ತಾಜ್ ಜಾಯಿನ್ ಆತ ಬಾಂಬೆಡ್ ಅದ ಮುಟ್ಟಲ್ಲ ಮಲ್ತೊಂದು ಬೈದನು ಬಟ್ ಪೋನಾಗಲ್ಲ ಒಂಜಿ ಮನಸ್ಸು ಒಂಜಿ ಬೇಜಾರಿತ್ತಂದಾದ ಬಂದಾಗ ಬಂಜದನಕ್ಕೆ ನಮ್ಮ ಪೋದು ಬೆನೋಡೆ ಆಂಡ ಈ ಒಂಜಿ ಯೋಗನೊಂಜಿ ಬುಡ್ದು ಪೋಡತ್ತಂದ ಮನಸ್ಸು ಭಾರಿ ಬೇಜಾರಿತ್ತಂದ ಆಂಡ ಅಪ್ಪನ ಜುಮಾದಿ ಆ ಬೇನೆಯನ್ನು ನಿರ್ವಹಣೆ ಮಾಡ್ತದೆ ಅಂಚಿನೇ ಅವು ಉಳ್ಳ ವರ್ಲ್ಡ್ ಒಂಜಿ ಒಪ್ಪು ನಾವು ಪಡವು ಅಲ್ ಹಾಶ್ಮಿ ಬಂದು ಅಲ್ ಹಾಶ್ಮಿ ಒಂಜೇ ಒಪ್ಪುನ ಪಡವು ಬೊಕ್ಕ ಐಕ್ ಗಿನ್ನಿಸ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ಲ ತಿಕ್ಕದಿಂದ ಆ ಪಡವು ಅವೇನು ಅವಳು ಕುವೇಟೆಡ್ ಇತ್ತಂಡಲ್ಲ ಐತ ಪೂರ ಬೇಲೆ ಪೂರ ಮಲ್ದಿನ ಕೇರಳದ ಜನಕ್ಕುಲೆ ದಯಪಂಡೆನ್ನ ಕೇರಳ ಬಂಡ ತುಂಬುದ ನಮ್ಮ ತುಳುನಾಡು ಸೊ ಈ ಪಡೋದೆಲ್ಲ ನೀರು ಪೋಪಿನತ್ತು ಮಿತ್ತೆ ಉಂಡು ಮಲ್ಲ ಆಯ್ನೊಂಜಿ ಬ್ಯಾಂಕ್ವೆಟ್ ಫೆಸಿಲಿಟೀಸ್ ಉಂಡಾಯ್ತು ಐಟ್ ಈ ಫಂಕ್ಷನ್ಸ್ ಮೀಟಿಂಗ್ಸ್ ಬಾರಿ ಗೌಜಿಡ ಹಾಪುಂಡು ಐಟ್ ಅವಳ ಮರತ್ತಾನೆ ಐಟ್ ಕೆಲಸ ಅಂದು ಸರ್ ಅಂತ ಇತ್ತೆ ಮೂಲ ಮರಣಿ ಬ್ರಹ್ಮ ಕಲಶ ಒಂಡ ಒಂದು ಕಲಶ ಒಕ್ಕಿಯಲ್ಲಿ ಪೂರ
ಈ ಸಂದರ್ಭ ಮೂಲವು ದಾದಪುರ ಕಾರ್ಯಕ್ರಮ ಆ ರೀತಿ ಕಾರ್ಯಕ್ರಮ ಉಂಟಂತ ಮೂಲ ಸುರು ನಮ್ಮ ದೈವದ ಮನೆ ಮಂಚವನ್ನು ಬಾಲಾಲ ಹಿಡಿದಿದ್ದೀರಿ ಯಾನ್ ಬರ್ಪಿನ ಕೊಡ್ತೇವೆ ಐಡ್ದಕ್ಕೆ ಅವೇನು ಗುತ್ತಿನ ದೊಡ್ಡಪ್ಪ ಅವೇನು ಕೈ ಮುಗಿದ್ದು ಅವೇನು ಬಾಲಾಲ ಹಿಡ್ದಿತ್ತು ಅದಕ್ಕೆ ಎಣ್ಣೆ ಕೊರಪಿನ ಪೊರ್ಲು ಮಲ್ಪುನಂಚಿನ ಕಾರ್ಯಕ್ರಮ ನಡತ್ತನು ಐಡ್ದು ಬೊಕ್ಕ 29 ತಾರೀಕು ತಾನೇ ಬೈಯಾಗ ಪೂರ ದೈವಲನ ಮುಗುಕ್ಲೇನು ಪತ್ತೊಂಬತ್ತು ಅವು ಸುರು ಎನ್ನ ಲೈಫ್ ಸುರು ತೂಪಿನ ವಸ್ತುಲೆ ನಾವೇನು ಪೂರ ಅಂಚಿನ ಕ್ರಮ ಉಂಡು ಅವೇನು ಕಂತದ ಐಕ್ ಮುಲ್ಪ ತುಳಸಿ ಕಟ್ಟದ ಅಲ್ಪ ದೀದು ಐಕಾರ್ ಭಟ್ರು ಕಣ್ಣು ಒಂಜಿ ದೃಷ್ಟಿ ಕೊರ್ಪಿನ ಅಂಚಿನ ಒಂಜಿ ಮಲ್ಪೇರು ಮಲ್ಪುನ ಪುಡ್ತುಳ್ಳು ಒಂಜಿ ವಿಸ್ಮಯ ನಡತ್ತನು ಬಂಟನ ದೈವದ ಮುಗಾತ ಕೆಬಿಟ್ಟಿತ್ತಿನ ಒಂಜಿ ಮಣಿ ಪೂರ ಅಂಚೆನಿತ್ತನು ಗಾಳಿ ಇತ್ತಿದ ಆಲತ್ತು ಯಾನ್ ಪಂಡೇರೆ ಸುರು ಇತ್ತದ ಜವನೆ ಯಂಗ್ಸ್ಟರ್ ದೃಷ್ಟಾಂತ ಬೋರ್ಡ್ ಐಕ್ ಅವು ಪಂದರ ಪೂರ ಸ್ಟಾರ್ಟ್ ಆಡು ಅವಾಗ ದೈವದುಂಡು ಐಕ್ ಬೋಡಾಪಿನ ಅಂಚಿನ ರೆಕಾರ್ಡ್ಲ ನಮ್ಮ ಮಲ್ದ ರೆಕಾರ್ಡಿಂಗ್ಲು ಉಂಡು ಅವು ಆಂಡು ಅವು ಐಬೊಕ್ಕ ಅವೇನು ಸುರುಟು ಪಡಿ ಇತ್ತನು ಮೂಲ ಆ ಪಡಿ ಇತ್ತನು ಆ ಪಡಿತ ಮಿತ್ತಡು ಒಂಜಿ ಬಾರದಿರ ಪಾಡ್ದು ಬಾರ್ಬಾರ್ದು ಐತ ಮಿತ್ತಡು ಒಂಜಿ ವೇಷ್ಟಿ ಪಾಡ್ದು ಐತ ಮಿತ್ತಡು ಅರಿಪಾಡ್ದು ಆ ದೈವಲನ ಬಿಂಬೋಲೆನ್ ಪೂರ ದೀದು ಪೂರ ಹಿರಿಯರ್ನಕುಲು ಬೊಕ್ಕ ಕಿರಿಯರ್ನಕುಲು ಪೂರ ಎಲ್ಲ ಸೇರಿದ ಅರಿಪಾಡ್ದು ಅವೇಂದಿದ್ದು ಮನದಾನಿ ಆಮೇಲೆ ಅವು ಆಯ್ ಬೊಕ್ಕ ವಾಸ್ತು ಪೂಜೆ ಬರೋ ನಡತನಿಲ್ಲ ಬೊಕ್ಕ ರಾತ್ರಿ ಹಿಡ್ದು ಇಂಕ್ಲೆ ಪಂತೇರು ನಿಕುಲ್ ಪೂರವೇನು ಕಾಪೋಡು ಬಂದು ಅಂಚೆ ಪೂರ ಎಲ್ಲ ಒಂದೇ ಜಗಲ ಹಿಡ್ಕೊಲ್ದು ಪೂರ ರಾತ್ರಿ ಪುಲ್ಲ ಕಾಣ ಮುಟ್ಟ ಕಾತದು ಬೊಕ್ಕ ಮನದಾನಿ ಆಪಿನಂಚಿನ ಕೆಲಸ ಕಾರ್ಯಗಳು ನಡತಾನೆ ಬೊಕ್ಕ ದೈವಲಿಗೆ ಅವೇನು ಪ್ರತಿಷ್ಠಾಪನೆ ಮಲ್ತದ್ದು ಉಲಾಯ್ 19 ಕಲಶಾಭಿಷೇಕ ಅಂಡ ಬೊಕ್ಕ ಅಂಚನೆ ಗಣಹೋಮ ಸತ್ಯನಾರಾಯಣ ದೇವರನ ಪೂಜೆ ಬೊಕ್ಕ ದೈವ ದರ್ಶನ ಅದು ಪೂರರೇಗಲ ಗಂಧ ಪ್ರಸಾದ ಕೊಡೋದು ಅನ್ನ ಸಂತರ್ಪಣೆ ಮೂಲ ನಡತಂಡು ಬಾಕಿ ದಿನ ದೈವಳು ನಿಕ್ಲೇನು ಕಾಪು ದೈವಳೆ ನಮ್ಮನೆ ತುಮ್ಮನಾನಿ ಅಕುಲು ಅವಲ ಜೆತ್ತೀನಿ ನಿಕುಲು ದೈವಳೇನೆ ಕಾತು ಅವು ಒಂಜಿ ಭಾರಿ ಒಂಜಿ ಅವು ನಿಕ್ಲೆ ಗೊಂಜಿ ಒಂಜಿ ಅನುಭವ ದೈವಳು ನಮ್ಮನ್ನು ಕಾಪೇರು ಒಂಜಿ ದಿನ ನಮ್ಮ ದೈವದ ಸೊತ್ತುಳೇನು ನಮ್ಮ ಕಾಪುನ ಮುಖನ ನಮಕ ಸ್ವಾನುಭವ ದೈವಳು ನಮ್ಮನ್ನು ಕಾಪೇರು ನಂಡೆ ಎತ್ತು ಬಂಗೊಂಡು ನಮ್ಮನದೇ ಒಂಜಿ ಎಲ್ಲಿ ಅನುಭವ ಆ ಮುಖ್ಯ ನಿಕ್ಲೆ ತೆರೆಂಡು ಬಾರಿ ವಿಶೇಷವಾದ ಒಂಜಿ ಈ ಪೂರ ವ್ಯವಸ್ಥೆ ಎಲ್ಲ ಆತಂಡು ನಾನು ದುಂಬುದ ದಿನೊಕ್ಕಲೆಡೆ ನಿಖಿಲ್ನ ಕುಟುಂಬದ ಯುವ ಜನತೆ ಜೋಕುಲಲ್ಲಿ ಆ ರೀತಿ ನಿಖಲು ದೈವೊಳಗೆ ನಮ್ಮುಂಡ ಎಡ್ಡೆ ಅಂತ ನಿಖಲು ಪಂಡ್ತಾರೆ ಯುವ ಜನಕ್ಕಲಿಗಿತ್ತು ಸಂಪೂರ್ಣವಾದ ಗೊತ್ತಾತಂಡು ಪಂಡ ಅವಕ್ಲಿಗೆ ಗೊತ್ತಾವಡು ಬಂದಾಗ ಇಂಕಲ್ನ ಹಿರಿಯರು ಇಂಕಲಿಗೆ ಮಾರ್ಗದರ್ಶನ ಮಲ್ದೇರು ಬೊಕ್ಕ ದೈವಲ್ನ ಸಹಾಯ ಪನ್ಪಿನ ಒಂಜಿ ಪುರ್ಪಲ ಗಂಧಲ ಇಂಕಲ್ ನಮಗೆ ತೇಪಲತ್ತನು ಬಂಗಾಲ ಕಷ್ಟಲ ಬರಂದಿನ ಜೀವನ ಮನುಷ್ಯ ಜೀವನ ಅತ್ತವು ಬತ್ತಂಡಲ ಅಲ್ಪ ದೈವ ದೇವೇರು ನಮ್ಮನ್ನು ಕೈಪತ್ತೇರು ಪಂಪಿನ ನಿದರ್ಶನ ಪೂರನ ಜೀವನ ಒಡ್ಲ ನಡತಿನಂಚಿನ ಸೊ ಅಕ್ಕಲ್ನ ಮನಸ್ಸಿಡವು ಗಟ್ಟಿ ಉಂಡು ಸೊ ಇನ್ ಫ್ಯೂಚರ್ ಇಡ್ಲ ಎಂಚಿನ ಮೂಲಿತ್ತೆ ಎಡ್ಡೆ ವಿಷಯ ಲಾಪಡಲ್ಲ ಸುರೂಕು ಇತ್ತದ ಎಂಕಲ್ನ ಯುವ ಪೀಳಿಗೆ ಎದುರು ಬತ್ತು ಮಲ್ಪುನಂಚಿನ ಒಂಜಿ ಮನಸ್ಥಿತಿ ತಯಾರಾತಂಡು ಅವು ತಯಾರಾವರ ಕಾರಣ ಪಂಡ ದೈವಲ್ಲಿ ಬೊಕ್ಕ ನನ್ನ ಮೂಲಿ ಮನ್ನಡಿ ಎಂಚಿನ ಒಂಜಿ ಎಡ್ಡೆ ಸತ್ಕಾರ್ಯ ಆಪುಂಡಲ್ಲ ನಮ್ಮ ಪೂರೆರ್ಲ ಉಲ್ಲ ಪನ್ಪಿನ ಒಂಜಿ ಸ್ಪಷ್ಟ ನಿದರ್ಶನ ಹಿಂಗೆ ತೋಜಿ ಬೈದನ್ ಪೂರೆರ್ಲ ಉಲ್ಲ ಅಂತ ವೀಕ್ಷಕ ಬಂದಲೆ ಬಾರಿ ವಿಶೇಷವಾದ ಈ ಒಂಜಿ ಚಾವಡಿಡು ದುಂಬುದ ಪಿರಾಕದ ಭಾರಿ ಮಲ್ಲ ಮರತ ಕಲೆಂಬಿತ್ತನು ಒಂಜಾತು ತಿಂಗಳು ಆಜಿ ತಿಂಗಳು ಬಿತ್ತು ನೀರು ದಟ್ಟಿತ್ತನು ಇತ್ತದ ಯುವ ಪೀಳಿಗೆ ಶತಶತಮಾನ ಕಾಲದ ಯುವ ಪೀಳಿಗೆ ಏತು ಜನ ಹಿರಿಯರು ನೆಟ್ಟು ಜೆತ್ತು ದಿಪ್ಪೇರು ಅಕ್ಲ ಏತ ಬೆಗರಿಪ್ಪು ಅವೇನು ಒರಿಪೊಡು ಬಣ್ಪನ ಕಲ್ಪನೆ ಇತ್ತದ ಜವಣಿರಗ ಬೈದಂಡು ಕೋಡೆ ಮುರಣಿ ಮಲ್ತಿನ ಕಲೆಂಬಿದ ಲೆಕ್ಕ ಸಾಧಾರಣ 100 ವರ್ಷದ ಮಿತ್ತದ ಕಲೆಂಬಿ ಆದಿಪ್ಪು ಕೋಡೆ ಮುರಣಿ ಮಲ್ತಿನ ಕಲೆಂಬಿದ ಲೆಕ್ಕ ಅವು ನಿರ್ಮಾಣ ಮಲ್ತಿತ್ತೇವೆ ಐತೊಳ ಈ ಚೆನ್ನದ ಮನೆ ಭಾರಿ ಪುರ್ಲುದ ಅಲಂಕಾರದ ಚೆನ್ನದ ಮನೆ ದುಂಬುದ ಕಾಲಡು ಕೈನೋತಂತಿನ ಪಡಿ ಇತ್ತಂಡು ಅಂಚನೆ ಮೂಲು ಕೃಷಿ ಬದುಕು ಇತ್ತಂಡು ಬರ್ಬೇನಕ್ಕೆ ಎರು ಕಟ್ಟೊಂದಿತ್ತನ ನೆಂಪುಗು ನುಗ್ಗ ನಾಯರು ಒಂದು ಪೂರ ಒಂದಿನ ಭಾರಿ ಪೊರುಡು ಇತ್ತದ ಯುವ ಪೀಳಿಗೆಯನ್ನು ಹೊರ್ತದು ದುಂಬದ ಪೀಳಿಗೆಗೆ ದಾಂಟವನಂಚಿತ್ತನ ಒಂಜಿ ಪ್ರಯತ್ನ ಮಲ್ತಿದ್ದೇವೆ ಈ ಕುಳಾಯಿ ಗುತ್ತದ ಒಂಜಿ ಅದ್ಭುತವಾಯಿನಂಚಿತ್ತನ ಗುವೆಲುಂಡು 324 ದಿನಲ ಆಜಂದಿನಂಚಿತ್ತಿನ ನೀರ್ದ ಒಂಜಿ ತೀರ್ಥದ ಗುವೆಲುಂಡು ಗುವೆಲ್ದ ನೀರು ಬಣಪನವು ಮೂಲು ಮಾತಾ ಸಿಕ್ಕ ಮರ್ದಾಪನಕ ಕಾರಣಕ್ಕನ್ನು ಮೆರೆಪಂಡು ಅಂತೂ ಪರಿಪೂರ್ಣವಾದ ಅಜೀರ್ಣಾವಸ್ಥೆ ರೀತಿಯಂಚಿತ್ತಿನ ಈ ಒಂಜಿ ಸಾನ್ನಿಧ್ಯನು ಜೀರ್ಣೋದ್ಧಾರ ಮಲ್ತದೆ ನೆಕ್ಕೆ ಭಾರಿ ಪುರುಡು ಈ ಕುಟುಂಬದ ಜವಣಿರ್ಲ ಸಹಕಾರ ಕೊಡ್ತಾರೆ ಮಕ್ಕಳಿಗೆ ಮಾತೇರ್ನ ವಚರಿದ್ದು ಸ್ವಲ್ಪ
ವೀಕ್ಷಕ ಬಂಧುಗಳೇ, ಶತಶತಮಾನ ಕಾಲದ ಇತಿಹಾಸ ಎತ್ತಿನಂಚಿತ್ತಿನ ಪೂರ್ವ ತುಳುವ ನೆಲದ ಕಟ್ಟು ಪರಂಪರೆ ಎತ್ತಿನಂಚಿತ್ತನ ಗಡಿಮುದ್ರೆದ ನೆಲ ಆಯಿನಂಚಿತ್ತನ ರಾಜಂದ ಇವಳು ಮೆರೆಪುನಂಚಿತ್ತನ ಕುಳಾಯಿ ಗುತ್ತದ ಪುಣ್ಯ ನಡೆಕ ಬತ್ತದ ನಮ ದೈವ ಮೂಲ ಮೈಸಂದಾಯನ ಅಂಚನೆ ಬಾರಿ ವಿಶೇಷವಾದ ಯಜಮಾನೆ ಆಯಿನಂಚಿತ್ತನ ಕಾಂತಿರ್ ಜುಮಾದಿ ಬಂಟನ ಅಂಚನೆ ಮರ್ಲು ಜುಮಾದಿ ಬಂಟನ ಒಂಜಿ ಪೊರ್ಲ ಕಂಟದ ಮನೆ ಮಂಚ ಬೊಳ್ಳಿಡು ಸಿಂಗಾರ ಆಯಿನಂಚಿತ್ತನ ಮುಖಮೂರ್ತಿ ಚಾವಡಿದಪ್ಪೆ ಸತ್ಯದೇವತೆನ ಪೊರ್ಲು ಒಂದಿನ ಪೂರತ್ತುಯ್ಯ ಪಿರಾಕದ ಒಂಜಿ ಕಟ್ಟಕ್ರಮತ ನಮಕ್ ಬಾರಿ ಪೊರ್ಲ ಕಂಟದ ಬೋದಿಗೆದ ಕಂಬೋಲು ಅಂಚೆನೆ ಮರತ ಕಲೆಂಬಿ ಪಿರಾಕದ ಸೊತ್ತುಲೆನ ಒಂದಿನ ಪೂರತ್ತುಯ್ಯ ಬಾರಿ ವಿಶೇಷವಾದ ಅಸರದ ಒಸರು ತೀರ್ಥದ ಉಗ್ಗೆಲಾಯಿನಂಚಿತ್ತಿನ ಈ ಕುಳಾಯಿ ಗುತ್ತದ 354 ದಿನಲ ಆಜಂದಿನಂಚಿತ್ತಿನ ಒಂಜಿ ಉಗ್ಗೆಲ್ನ ತುಯ್ಯ ಹಿರಿಯಾಕಲ್ನ ಪಾತೆರ ಕತೆಲೆನ ಪೂರ ಕೇಂಡ ಗಡಿಪತಿನಾರ್ನ ಅಮೃತ ವಾಕ್ಯವನ್ನ ಕೇಂಡ ನಂಗೆ ಮಾತೆರೆಗಳ ಕಾರಣಿಕದ ಕುಳಾಯಿ ಗುತ್ತದ ಮೂಲ ಮೈಸಂದಾಯನ ಅಂಚನೆ ಕಾಂತಿರ್ ಜುಮಾದಿ ಬಂಟನ ಅಪ್ಪೆ ಮರ್ಲು ಜುಮಾದಿ ಬಂಟನ ಜಾಗದ ಅಧಿಕಾರಡು ಕಾತೊಂದು ಬರ್ಪನಂಚಿತ್ತನ ಪಂಜುರ್ಲಿನ ಅನುಗ್ರಹ ನಂಗೆ ಕಿಪ್ಪಡೆ ಬಣ್ಣದ ಪಂಡೊಂದು ಇನಿತ ಈ ಪೊರ್ಲ ಕಂಠದ ದೈವದ ನಡೆ ಕಾರ್ಯಕ್ರಮಗೂ ನಿಖಲ್ನ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದೀವೊಂದಲ್ಲೇ ಮಾತೆರೆಗಳ ಸ್ವಲ್ಪ